పిలుకులప్ప పిలుకులు కామెడీ ద పిలుకులు కాపీ కాడ్ర బిత్తులుడు రంగు గుంచెడు ಕಾಫಿ ಕಾಡ್ರನ ಕಾಮಿಡಿ ಬಿತ್ತಿಲ್ ನಮ್ಮ ಕುಡ್ಲದ ಮಾತ ವೀಕ್ಷಕರಿಗೆ ಆರೋಗ್ಯ ಸಂಜೀವನೆ ಕಾರ್ಯಕ್ರಮಕ್ಕೆ ಮೋಕಿಡಿ ಎದುಕೊಂದುಲ್ಲೆ ಯಾನಿಕಲ್ಲ ಮೋಕೆದ ಮಿತ್ರ ಪೂಜಾರಿ ಇನಿ ವೈದ್ಯಕೀಯ ಕ್ಷೇತ್ರಡು ಮಸ್ತ್ ಪುದರ್ ಮಲ್ದಿನಂಚಿನ ರೆಡ್ ಡಾಕ್ಟರ್ ನಕಲ್ ನಮ್ಮೊಟ್ಟುಗುಲ್ಲೇರು ನಿಜವಾದಲ ಮೊಕುಲ್ ನಂಕ ಕೈಕ್ ತಿಕ್ಕುಜೇರು ಇನಿ ಕೈಕ್ ತಿಕ್ಕದೇರು ಪನ್ನಗ ಅವು ನಮ್ಮ ಸೌಭಾಗ್ಯ ಮೇರು ಪರವೂರುಡ್ದು ಬೈದಿನಾರ್ ಮೇರು ಪೋವೆಂದಿನ ದೇಶ ಇಜ್ಜಿ ಪಾತೆರೆಂದಿನ ಭಾಷೆ ಇಜ್ಜಿ ಜಿಲೇಬಿ ಹಿಡ್ದು ಬೈದೇರು ಡಾಕ್ಟರ್ ಕಲ್ತಪ್ಪ ನಮ್ಮೊಟ್ಟುಗುಲ್ಲೇರು ಡಾಕ್ಟರ್ ಕಲ್ತಪ್ಪ ಅರೇನು ಮೋಕಿಡ್ ಇದಕ್ಕನ್ನಂತಿನ ಪೊರ್ತು ಡಾಕ್ಟರ್ ಕಲ್ತಪ್ಪ ನಂಬರ್ ಗೊತ್ತಲ್ಲ ಚಕಟ ಮಾಡಿಟ ತಿಹೆ ಬಂದ್ ಅಂತರೆ ಹೇ ಸಬಾರ್ ಕಬ ಹೋಮೋ ಕಿ ಹಲ್ಬ ಚುಪುರ್ ಕಿ ಹಲ್ಕಟ್ ತಮ ಹಮೋ ಬಸ್ ಅರ್ನ ಮಾತೃಭಾಷೆ ಜಿಲೇಬಿ ಅರು ಆ ದೇಶಕ್ಕೆ ಪೊನ್ನಗಲ್ಲ ಅಲ್ತ ಭಾಷೆರಿಗೆ ಗೊತ್ತುಂಡು ನಿಜವಾದ ಅರ್ನ ಮಾತೃಭಾಷೆ ಜಿಲೇಬಿ ಆ ಜಿಲೇಬಿಡೆ ನಂಕಾರ ಸ್ವಾಗತ ಕೊರಿಯೆ ಮೇರಿ ಭಾರಿ ಬ್ಯುಸಿ ಪರ್ಸನ್ ಮಸ್ತ್ ಬ್ಯುಸಿ ಮೇರು ನಮ್ಮ ಇನಿ ಸ್ಟುಡಿಯೋ ಬರೋಡನ್ನ ಕಾರಣ ಕರ್ತೀರು ಪುಡಂಜಿ ಮಹಾನ್ ಡಾಕ್ಟರ್ ನಮ್ಮಟ್ಟುಗುಲ್ಲೇರು ಮೆರ್ನ ಬಗ್ಗೆ ಯಾನು ಹೆಚ್ಚು ಪನಡುಂದಿಜ್ಜಿ ಅದು ಪನ್ ಪೊಲ್ಲೆ ಇಜ್ಜಿ ಪನ್ಬೆ ನಾನು ಆತು ಬಣ್ಣಗ ಒಂಚೂರ್ಲ ಬಣ್ಣ ಜಿನೆಡ್ಡೆ ಡಾಕ್ಟರ್ ಕರ್ಕೇರ ನಮ್ಮಟ್ಟುಗುಲ್ಲೇರು ಇತ್ರ ಓ ನಾನು ಐಎಂಎ ಪಾತ್ರದಲ್ಲ ಬೇಜಾರು ಮಲ್ಪೋಚಿ ದಯಬಣ್ಣ ಎನ್ನ ಬುಡರಡಿತೀನಿ ಇನ್ನು ಅಮ್ಮ ಇನ್ನು ಪಪ್ಪ ಪೂರ ಮರ್ದು ಬರಂತೀರಿ ಅನ್ನಡಿ ಕಾಸ್ಲಿ ತೊಗೊಂಡಿದ್ದಾನೆ ಅಂಚ ಆ ಸಲಿಗೆಡ್ ಬಾತೀರಿ ಬೇಜಾರು ಅನ್ಬೋದು ನಿಕ್ಲವರ ನೆತ್ತಿಗಂಡೆ ಅನ್ನಾಗ ಸಾಧಾರಣ ಒಂಜಿ ತಿಂಗಳು ಮರ್ದಿ ಅನ್ಕೊಡ್ತೆ ನೆನಪುಂಡ ಬೇಜಾರು ಪನ್ ಪನ್ ಡಾಕ್ಟರ್ ನಮ್ಮ ಕರ್ಕೇರ ನಮ್ಮಟ್ಟುಗುಲ್ಲೇರು ಇನಿಕ್ಲ ವೈದ್ಯಕೀಯ ಕ್ಷೇತ್ರಡು ಮಸ್ತ್ ಪುದರ್ ಮಂದಿನಾರು ಒಂಜಿ ಸರಳ ಸಜ್ಜನದ ವ್ಯಕ್ತಿ ಇನಿಕ್ಲ ಒವೇ ಒಂಜಿ ಸೀಕ ಸಂಕಟ ಇತ್ತನ ಖಾಲಿ ಪಾತೆರಡು ಗುಣಮುಖ ಮಲ್ಪನಂಚಿನ ಒಂಜಿ ಮಹಾನ್ ಡಾಕ್ಟರ್ ಆರ್ ಇನಿಕ್ಲ ಖಾಲಿ 20 ರೂಪಾಯಿ ಅರ್ನ ಫೀಸ್ 20 ಮುರಾಣಿ ಮುಪ್ಪ ಮಲ್ತೆ ಅವು ಇರುವ ಪರಿಸ್ಥಿತಿ ಮುರಾಣಿ ಪಕ್ಕ 30 ರೂಪಾಯಿ 10 ರೂಪಾಯಿ ಜಾಸ್ತಿ 30 ರೂಪಾಯಿ ಖಾಲಿ 30 ರೂಪಾಯಿ ತಂದು ಜನಕಲ್ನ ಆ ಬಡಪತ್ತ ತೆರಿಯೋನು ಅಕಲ್ನ ಒಂಜಿ ಮನಸ್ತ ಬೇನೆ ತೆರಿಯೋನಂಚಿನಂಚಿನ ಬಾರಿ ಮಲ್ಲ ಒಂಜಿ ವ್ಯಕ್ತಿತ್ವದಾರ ಡಾಕ್ಟರ್ ಕರ್ಕೇರ ನಿಜವಾದ ಜಿಲೇಬಿಯ ಊರೊಡ್ದು ಡಾಕ್ಟರ್ ಕಲ್ತಪ್ಪ ಇಡೆ ಬೈದೇರಿಂದ ಕಾರಣ ಕಡ್ತೇರೆ ಈಗಲ್ಲ ಮೋಕೆದ ಡಾಕ್ಟರ್ ಕರ್ಕೇರ ಇದೇನಿಲ್ಲ ಈ ಕಾರ್ಯಕ್ರಮ ಮೋಕೆಡಿ ಎದ್ಕೊಂಡು ಯಾನ್ಲ ಕಲ್ತಪ್ಪಲ್ಲ ಇಂಕ್ಲು ಕಾಲೇಜ್ ಇಟ್ಟು 5 ವರ್ಷ ಒಟ್ಟುಗಿತ್ತ MBBS ಪರ ಮಲ್ತಿನ ಮೂಲೆ ಇಂಡಿಯಾಡಿ ಅಂಚ ಆ ಒಡನಾಟ ಓಡಿಮುಟ್ಟ ಬಣ್ಣಗಿತ್ತೆ ఆయన ఫ్యామిలీ మొదైతే భారీ క్లోజ్ ఇంక ఆయన బుడిది బేగం ఆయన బుడిదికి యాన్ పండవారి ఆయన జోక్ಲೆ ಲಾಂಚಿನ ಡಾಮರ್ ಜೋಕ್ಲೆ ಹಾಕಿ ಚಿಕ್ಲಿ ಕುಕ್ಲಿ ಇಂಜಿನ ಉಂಡು ರಡ್ಡು ಪುದ ಬಕ್ಕೆ ಎನ್ನ ಇಲ್ಲ ಬತ್ತಂಡ ಇಲ್ಲಡೆ ಬರ್ಪಣೆ ಹಾಗೆ ಅನ್ನ ಬುಡಿದಿನ ಭೂತಾಯದಾಗ ಹಚ್ಚಿ ಪಂಡ ಓ ఆయన ಕಾಣೆ ಉಂಟಲ್ಲ ನಕ್ಕು ಯಾನೊಂದು 7 ಸರ್ತಿ ఆయన ಜಿಲೇಬಿ ಆಗಿ ಪೋತಾನೆ ಅಡೆ ಸುಲಭ ಒಂದು ಎಲ್ಲಿ ರಾಕೆಟು ಬೇಗ ಮುಟ್ಟುಂಡು ఆయన 1.5 ಗಂಟೆ 2 ಗಂಟೆ ಸಾಧ್ಯ ಎಕ್ಸ್ಕ್ಯೂಸ್ ಮೀ ನಮಸ್ಕಾರ ವೈಫ್ ಅಮಲ್ ఆయన ಬುಡಿದಿನ ಫೋನು ಅದೇ ಮಾಡ್ತಾ ಚಿಕನ್ ಬಸ್ಸರ ತಮರ ಮಚ್ಚ ಚಿನ್ನ ಸವಾಲ್ ಬರ್ತಿದ್ದೀನಿ ಅನ್ನ ತಗೊಂಡ ಮನ ಬುದ್ಧ ಕರ ತಲೆ ಸಿನಿಮಾ ಪವನು ಕೊರ್ಬತ ಕಲಾ ಪರ ಪಸಿರ್ ಗತಿ ಕೆಸಲ ಹಾ ತಮ ಔಜ ಮರಂದ ಅಂಬಲ್ ಕೊರ್ಪ ದೇಕ ಸಕತ ನಂಗಲ ಒಬ್ಬರು ಮಾಡ್ಕತೇನಿ ಸಬರ್ಕೆ ಸೋನು ಬರಲ್ಲ ತೋ ಬರ್ಕೆ ಚಿಕಿ ಸ್ಕೂಲ್ ತಮರ ಹಾ ಬರ್ಕೆ ಸಿಸಿರನ್ನ ಗಾಡಿ ತಬ ಬರ್ಮಹ ಬರ್ಬಲ ಕತಿನ ಮಾಪುರ ಕತೆ ತಬರ್ ಕತ ಬಲ ಚನ ಮತ್ ಕರಿ ಕೆಪ್ತಂಡ ತಮಲ ಕರಿ ಕೆ ಬಸಲ ಬರ ले बरा होना माटी कर बता सिपकतने अय अब ఆయన బొడిదిన పాతేర్నాಗ तबरते को అయి లైవ్ ల తూపుజే ఓవుల తూపుజే तामरते के चलो ఓసర్తి భూకంప అనగా ಇಡೀ ಜಿಲೇಬಿಯ ಗದ್ದೊಂದು ಮೇ ಬಡಿದಿನ ಪಾತೇರ್ನ ಬೋನ ನಾ ಕರಕತ ಬಾ ಸಲಾತ ಕಾಕ ಬರ ಬಂತ ಕೈ ಮೂಕು ಬುಸುಂ ತರ್ಪತ ಮಲ್ಚಲ ಬರಕತ ಪಾಟ ಎಲ್ಲ ಕೆರೆ ಮಾಟಿಕೆ ಹೋಮ್ವರ್ಕ್ ತ ಬಚ್ಚುಲೆ ಕರಕ ಹೋಮ್ವರ್ಕ್ ತ ಬಲ ಚುಬಾರಿ ऐसे लका मा है करके ಬಾಲೆ बाइक कंडी गाड़ी त बच्चो रखे के से कर त मल चुबा पापत से पर मशीन करके पतर साफ कत मंचन चपत हां चला चमना तो पादा चपा जो चपा asta panti लेफ्ट ता फामा चपत इमात वाइफ त बच्चा
बड़दिन फोन आहे ना ಮತ್ತೆ તમારે છુપા હલે બાર પોતને તેસ ના मित्र पुजारी हा? मित्र पुजारी मित्र पुजारी ताका डॉक्टर कुरकुरे तेसवर फॅमिली फ्रेंड पाहून समोर पाहता टेका मोहबल बार की जिलेबिया बार बस कोला ता माही बरी सेवर के फॅमिली पर बहा मोहम्मद का फैल फिलाते का चंदा कर डेबर के फॅमिली चोबर के डॉक्टर मिसेस तमर कुछ कई बाबू कुटी तमा बोलबा सुबर के हमती फिल ते कर माही फुल पर कोई जिलेबिया पर मत के फुल फॅमिली पैक चमार बहावेल पीछे डेमर की लफ विया तेरा बाहुमल चाकल के तल सुपर का तंडी की रेस्टोरेंट था पर कुछ मान पालो तो कसकी अडे फोंड ಎಂಕ್ಲೆ ನಾಯಿ ಫುಲ್ ಫ್ಯಾಮಿಲಿ ಯಾನು ಬಡದಿ ಬಾಲೆ ಪೋತಾಡೆ ರೆಸ್ಟೋರೆಂಟ್ ಅಲ್ಲಿ ತೋಮೋತೆ मित्र पुजारी के बर को डॉक्टर मित्रा चिकेल बर बाके कुरकुरे रेस्टोरेंट चामार का चबल को दोर्रा पसा माल के फुल बॉटल चामार के तपन बो चे करके के बोते मोस के फिश तमार के बांगुडा बुताई चामार ती पर होती ये टिकिट्टी सबर मोत पाता तिरमती के चल की चामर को तप के बिल पोरता के चिके मा कत्ती गेले चामर को पता नहीं सना तली सर बर का रहते ने क्या ಚೇಕರ ಡಾಕ್ಟರ್ ಕುರ್ಕುರೆ ಮಾತಾಡಿ ಸುಬ್ರಹ್ಮ ಗೊತ್ತಾಂಡ ಅವಳು ಎತ್ತೊಂದು ಅಲ್ತ ಊರ್ದ ಪೂರ ತಿಂಡಿ ತಿನ್ನಸು ತಿನ್ಪಾಲೆ ಅನ್ಪುಣೆ ರೆಸ್ಟೋರೆಂಟ್ ಎತ್ತೊಂಬತ್ತೆ ಮೂಲ ಬತ್ನಲ್ಲ ಯಾನು ಇಡೀ ನಮ್ಮ ತುಳುನಾಡದ ಪ್ರತಿ ಕಡೆಗಳಲ್ಲಿ ಎತ್ತೊಂಬತ್ತೆ ಕೋಲಾರ್ನೆಲ್ಲ ಬಂತೆ ದೈವ ನೇಮ ಉತ್ಸವ ಆಟ मित्र पुजारी डॉक्टर कुरकुरे तबार चुपर फीफा मामा चुपर काटी ना तिरता पर तुको तमाल चीले पर वराता ऐसे चीपर को तो ऑल इंडिया तमार की डॉक्टर ऑल इंडिया परमिट तबर की डॉक्टर ची महावीर बती काशी तुलुनाडु संस्कृति इंडिया मेरा भारत महान ते पर कुछ माही डॉक्टर ते बचोला बर के डॉक्टर थी मा ती पर के थासी चीमर की का जाटीपुर के कीर्ता के प्राइम मिनिस्टर जिलेबिया प्राइम मिनिस्टर के कक्कले चामर के इंडिया प्राइम मिनिस्टर बो हमर की तांबी की तीस्ता महाबुर्बन ते करके उताबे ಒಪ್ಪಂದ ಬಚಲ್ ಮರ್ಕೆ की खास करे बता ಜಿಲೇಬಿಯಾದ ಪ್ರಧಾನಿಗಳ ನಮ್ಮ ಪ್ರಧಾನಿಗಳ ಒಪ್ಪಂದ चामर की ಫ್ರೆಂಡ್ಶಿಪ್ ಉಂಡು चामर को तीगे चेबरगे मित्र पुजारी तुलुनाडु तमर को पहाड़ पके डॉक्टर कुरकुरे बचन मत देखो महाती लेतिन टेकर महपो तिसिकर का तके कोला दीवाराधने कोला तामर की जो तुमा तेरा पतिले सांका तप थमैया सुपर बताना चाहिए चे इरे रापा उनतो तामर सुबला पके वो परजी सुपर थे मल कचाने पर को खबर देते तार भी कते छूटे तबर सीमा हाथी के गुली का जातार तमचे पले हाथी सुपाती मरती चिके कमटे ತುಳುನಾಡದ ಬಗ್ಗೆ ಮಿತ್ರ ನಂಗೆ ಸಾನ ಆತು ಮಾಹಿತಿ ಒಂಜಿ ಫಿದಾಯಗುರ್ದು ಬತ್ತನ ಐನು ತುಲ ಒಂಜಿ ಐನು ಪೂರ ಒಂಜಿ ಆಯನ ತಲೆಟ್ಟು ತಿಂಜಾದು ಇನಿಯ ದೈವದ ಆರಾಧನೆ ಐನು ಪೂರ ಪನ್ಪೆತ್ತ ಮಾಡೋಡ ನಿಜವಾದಲ್ಲ ಒಂದು ಪೂರ ವಿಶೇಷವಾದ ನಮ್ಮ ತುಳುನಾಡದ ಸಂಸ್ಕೃತಿ ಪೇಜಿದು ಆರು ಜಿಲೇಬಿ ಬತ್ತಂಡಲ್ಲ ನಮ್ಮ ತುಳುನಾಡದ ಸಂಸ್ಕೃತಿ ನಿಜವಾದಲ್ಲ ನಂಗೆ ಕೆಲ ವಿಚಾರಗಳು ಗೊತ್ತಜ್ಜಿ ಅಂಡ್ ಆ ಭಯ ಭಕ್ತಿ ಅರ ಮಸ್ತ್ ಪ್ರಶಸ್ತಿ ಬರತಿನಾರು ಗ್ಲೋಬಲ್ ಇಂಟರ್ನ್ಯಾಷನಲ್ ಪ್ರಶಸ್ತಿ ಸಹಾರ ಮರುಭೂಮಿ ಪ್ರಶಸ್ತಿ ಬಷ್ಪೆ ಇಂಟರ್ನ್ಯಾಷನಲ್ ಪ್ರಶಸ್ತಿ ಬೊಕ್ಕ ಒಂದು ಉಸುಲಿ ಇಂಟರ್ನ್ಯಾಷನಲ್ ಪ್ರಶಸ್ತಿ ಗ್ಲೋಬಲ್ ಅವಾರ್ಡ್ ಮಿಸ್ಟರ್ ಪಡ್ಡೆ ಪ್ರಶಸ್ತಿ ಇಂಚಿನ ಅನೇಕ ಪ್ರಶಸ್ತಿ ಪಡೆತಿನಾರು ನಮ್ಮ ತುಳುನಾಡು ಬತ್ತದು ನಮ್ಮ ಸಂಸ್ಕೃತಿ ನಮ್ಮ ಆಚಾರ ವಿಚಾರ ಇತಿ ಏತು ಶೋಕುಡು ಒಂಜಿ ದೈವಾರಾಧನದ ಬಗ್ಗೆ ಅತ್ತೆ ಡಾಕ್ಟರ್ ದೈವಾರಾಧನೆ ಬಗ್ಗೆ मित्र पुजारी ओ हमर के तुलुनाडु देवस्थान डॉक्टर तबच के फैमिली बेटर फैमिली डॉक्टर तबच के देवस्थान जबार तोबच की कमर सीप का कुक्के सुब्रह्मण्य देवस्थान तो पबर के तमहल्ला परमहा तमहिमा ए पपर बस की महे वीआईपी पीपल तमर के हेंट तबच के सचिन तेंदुलकर अमिताभ बच्चन जूही चावला तमर की बगे सत्व संस्कार पूजा ते महाबरपति का ಸೋಪರ್ಕತ್ ಕಿ ಹಮೈಸಿ ಇಂಚಿನ ಪವಿತ್ರ ಕ್ಷೇತ್ರಗಳು ಒಲ್ತೊಲ್ತಾಕಲ್ ಮಾತ ಬರ್ಪೇರ ಐನು ಎಕ್ಸ್ಪ್ಲೈನ್ ಮಾಡ್ಕೊಂಡು ಇಂಚಿನ ಕ್ಷೇತ್ರ ನಮ್ಮ ದಕ್ಷಿಣ ಕನ್ನಡಡು ಉಂಡತ್ತ ಅವು ನಮ್ಮ ಪುಣ್ಯವಂತ ನಿಜವಾದ ಮಿತ್ರ ಪೂಜಾರಿ ದೇವರನ್ನ ದಯೆತ್ತಿನಿಟ್ಟು ಮೂಲ ಆರೋಗ್ಯವಂತ ಬದುಕುಲ್ಲ ಧರ್ಮಸ್ಥಳ ಕ್ಷೇತ್ರ ಥೋಪರ್ಕೆ ಸಮಯಕ್ಕೆ ಹಮ ಸ್ವಾಮಿ ಮಂಜುನಾಥ ಡಾಕ್ಟರ್ ಪರಮ ಪೂಜ್ಯ ವೀರೇಂದ್ರ ಹೆಗ್ಗಡೆ ಸ್ಥಾಪಿ ಕೊರ್ಕಗೆ ಮಾತನಾಡುವ ಮಂಜುನಾಥ ಲಹರ್ ಮತಿ ಹೋಬಸ್ಗೆ ಸ್ವಾಮಿ ದಾಬಾ ಚಮರ್ ಕಥಾ ಪೈಕಿ ते महामाके उडुपी
ಉಡುಪಿ ಕೃಷ್ಣ ಮಠ ತಾಯಿ ಬೋಲ್ಬೋಸಿಗೆ ಭಕ್ತ ಕನಕದಾಸ ಪಹಮರ್ಗಿ ಬಾಗಿಲನು ತೆರೆದು ದೋರೋ ಪಂಚಮ ಐದು ಶೋಬರ್ಕೆ ತುಳುನಾಡು ತಮ ಹೇಬಿ ನಬಲ್ ಬರ್ಕೆ ಬುಳ್ಳ ದಾಸ್ಗೆ ಡಾಕ್ಟರ್ ತಮಯೋ ತಾವಿ ನಮ್ಮಲೆಚ್ಚ ಒಂಜಿ ಒಂಜಿ ಏತು ಭಯ ಭಕ್ತಿ ಪನ್ನಾಗ ಸತ್ಯವಾದಲ್ಲ ಮಸ್ತ್ ಖುಷಿ ಆಪುಂಡು ಇನಿ ಉಡುಪಿದ ಒಂಜಿ ಕೃಷ್ಣ ದೇವೇರಿಗೆ ಒಂಜಿ ಭಕ್ತ ಕನಕದಾಸಗ ಒಂಜಿ ಒಲಿದಿನಂಚಿನ ಒಂಜಿ ದೇವೇರು ಪರಮಾತ್ಮ ದೇವೇರು ಅವೊಂಜಿ ಪದ್ಯದ ರೂಪಡು ನಿಜವಾದಲ್ಲ ಅರ್ಥ ಆಪುಂಡು ವೀಕ್ಷಕರೇ ಮಸ್ತ್ ತಿರಿಯೊಂದಿರು ಒಂದು ಪೂರ ಕ್ರೆಡಿಟ್ ನಿಜವಾದಲ್ಲ ಕರ್ಕೆರೆಗೆ ಪೋಡಿ ನಿಜವಾದಲ್ಲ ಅಲ್ತರ್ದಡೇನ್ ಲೆಪಡಾದು ಮುಲ್ಪದ ಆಚಾರ ವಿಚಾರ ಬುಡ್ಪಾದ್ ಕೊರೊಂದಿಲ್ಲೇರು ನಮ್ಮ ಡಾಕ್ಟರ್ ಕರ್ಕೇರ ಸರ್ ಮಿತ್ರ ಪೂಜಾರಿ ಓ ಡಾಕ್ಟರ್ ಮತ ಪೋಚಲ ಹತ್ತಿಕ್ಕಿ ಹೇ ತಾಜ್ ಮಹಲ್ ತೋ ಬರ್ಪಿಸಿ ತಾಜ್ ಮಹಲ್ ಒಡೆ ತಾಜ್ ಮಹಲ್ದ ತುಪ್ಪದ ವಸತಿ ನೋಡು ಬಂಡಿ ಕೋಡೆ ಕಾಂಡೆ ಡಾಕ್ಟರ್ ಕುರ್ಕುರೆ ಆ ಮತ ತೋ ಚಿಬಿಕ್ ತಾಜ್ ಮಹಲ್ ತಾಸ್ಕಿರ್ की ताजमहल आगरा ताज महल आगरा ताजमहल डॉक्टर फैमिली तमर फैमिली चोबर का है चाप ताजमहल शिकेबा ये मैं मेन मैन तबर किसे या शाहजहान पुत्रन मिसेस ममताज कोट्यान शाहजहान पुत्रन दबर की ताजमहल तोबर के ना पे हतर बचमा ಅಕಲ್ನ ಪ್ರೀತಿದ ಸಂಕೇತವಾದ ಮಮತಾಜ್ಲ ಐದು ಪಕ್ಕ ಶಹಜಾನ್ ಅವನ್ನ ಬಡಿದಿಗೆ ಒಂಜಿ ಕಟ್ಟಾಯ ನಾವು ಅಂದ್ ಪ್ರೀತಿದ ಸಂಕೇತ कुतुब मीनार सुबल स्ट्रक्चर बहा बरबोते के स्टेप बाय स्टेप समर कीते बुर्ज खलीफा दुबई थामर के कुतुब मीनार फाइनेस्ट तो बर बच्चे के साबर के हमा ಐವನ್ ಪುನಿ ಕುತುಬ್ ಮಿನಾರ್ ನಮ್ಮ ಭಾರತ ದೇಶದ ಐನ ಎಂಚ ಉಂತಾದ ಇಂಜಿನಿಯರ್ ನಕಲಿ ಅಪಗದ ಇಂಜಿನಿಯರ್ ನಕಲ್ನ ತರೆ ಆತಾತ್ಮಲ ಮಲ್ಲ ಬಂಡೆಲೇನು ಮಾತ ಗೋಲ್ಕೊಂಡ ಕೋಟೆ ಬನ್ಪುನಿ ಗೋಲ್ಕೊಂಡ ಬನ್ಪುನಿ ಆ ಟೈಮ್ ಉಂಡು ಕ್ರೈನ್ ಉಂಡ ಮಿತ್ರ ಕ್ರೈನ್ ನಿಜವಾದಿ ಅಪಗ ನಮ್ಮ ಜನಕ್ಕಳಿಗೆ ಎಂಚಿನೊಂದು ಶಕ್ತಿ ಕುತುಬ್ ಮಿನಾರ್ ಬನ್ಪುನಿ ನಮ್ಮ ಕುತುಬ್ ಮಿನಾರ್ದ ಎದುರು ದುಬೈದ ಬುರ್ಜ್ ಖಲೀಫಾ मित्र पुजारी तबर के हमल बोचा मार के शहर का तहले बताना दे रबोड़ा काटे जना कते न सरबा सेबर हवा को बाही सन्नाता शेकर के कल्चर नबा के ताकर एक कंबुला तुलनाड कंबुला चामारा होबले ते पर खाए बफेलो रेस टेकर का टमाटर छटाला पर को तो मर के शील्ड पर आमच करी कंबुला पेटा पीपल प्रोटेस्ट तमर का थे चामर को पर करके कंबुला मस्त तो बर का छबिला और बोलते बर का कंबुला मस्त बर का चामर के तुलनाड जानपद बस भाई तमर के बुझाई तो मचे करता दाइला बस ಗೊತ್ತಣ್ಣಿ ಪೇಟ ದಾಖಲ್ ಬನ್ಪೆರತ್ತ ನಮ್ಮ ಕಂಬಲ ಉಪ್ಪೆರಬಲ್ಲಿ ಬನ್ನವಾಲ್ ಪೋಡು ಬನ್ಪೆರತ್ತ ಅವು ಬಲ್ಲಿಂದ ಆ ದೇಶವರ್ದು ಬರ್ತದಲ್ಲ ನಮ್ಮ ಕಂಬಲದ ಒಂದು ಜಾನಪದ ಕ್ರೀಡೆ ಅವು ದುಮ್ಮುಡ ಅನಾದಿ ಕಾಲಡುಂಚು ಬೈದಿನ ಬಾವು ಮಿತ್ರ ಐನ ಮಕ್ಕಳು ಹೊರಡ್ದೋರಣೆ ಉಂತಾಡು ಬಂದಾಗ ಅವೊಂದು ಐತಿಹಾಸಿಕ ಒಂದು ಜಾನಪದ ಕ್ರೀಡೆ ಅವು ಬನ್ಪುನಿ ಐತ ಬಗ್ಗೆ ಐನು ಉಂತಾರ ಬುಡ್ರಬಲ್ಲಿ ಅಂದ ನಿಜವಾದ ತುಲಿ ಜಿಲೇಬಿಯದ ಊರುಡ್ದು ಬತ್ತದ ಕೆಲವು ಬುದ್ಧಿಜೀವಿಲು ನಮ್ಮ ಕಂಬಳನ್ನು ಉಂತಾರ ಪಿದಾಡ್ದ ಅಂಚಿನಲ್ಪ ಆ ಊರುಡ್ದು ಬತ್ತದು ನಮ್ಮ ಸಾಂಸ್ಕೃತಿಕ ಕ್ರೀಡೆ ಐತ ಮಿತ್ತು ಮೋಕಿದಿದ್ದ ಅವೇನು ಉಂತಾರ ಬಲ್ಲಿ ಪನ್ಪಿನ ಒಂಜಿ ಮನಸ್ತ ಪಾತೆರನಾರು ಎಕ್ಸೈಟ್ ಅವೊಂದುಲ್ಲಿರಾರ್ ಅವೇನು ಪನ್ನಾಗ ತುಳುನಾಡು ಮಿತ್ರ ಪೂಜಾರಿ ತುಳುನಾಡ್ ತಬರ ಕಲ್ಚರಲ್ ಆಕ್ಟಿವಿಟೀಸ್ ತಮರ್ ಕೋ ಬಚ್ಚ ಹಾಯಿ ಮೂಡಬಿದ್ರೆ ರೂವಾರಿ ಡಾಕ್ಟರ್ ಮೋಹನ್ ಆಳ್ವಾ ಕೇಬರ್ ಕೋಚಾ ಮಾಲೆ ತಾಪಬೋ ಥಾರೆ ಚನಾನ ಮೋರ್ಕಿ ದೇಹಬೋ ಶೆಬರ್ ಕತಾ 35000 ಸ್ಟೂಡೆಂಟ್ಸ್ ತಬರ್ ಚುಮಾಲ್ ಕಿ ಹಬರ್ ದೇಶದಾದ್ಯಂತ ಮತ ದಾದ ಜಾನಪದ ಕಲೆಗಳುಂಡು ದಾದ ನೃತ್ಯ ವೈಭವಲುಂಡು ಐನು ಪೂರ ಡಾಕ್ಟರ್ ಆಳ್ವೇರು ಅವಲ್ಕಂತ ತೋಚ್ಪೋದು ಗೋರ್ಮದ ತನ್ಮದ ನೆಕ್ಕಿದ ಮಲ ಸ್ವಗಂಧ ಮೂತಿರ್ಪಲೆ ಪೆಜಿಂತ ಬಂಜರಗಡಿ ಪಿಸ್ರಾಂಜಲಿ ಆಯುರ್ವೇದಿಕ್ ಸಮಾಲ್ ಮಾಡ್ಬೋಚು ಪಡತಮ ಅವು ಹೆಂಗ ఆయన ಕರ್ಮ ಅರ್ಥಲಾಪ ಜ್ವರ ದಾದ ಬಗ್ಲಿ ಅಂದ್ ಎಂಕ್ಲು ಡಾಕ್ಟರ್ ಕಲ್ದಿನಕ್ಲು ಎಂಕ್ಲಿಗೆ ಆ ಟೈಮ್ ಆತು ಒತ್ತಡ ಜಾಣ ಎಂಕ್ಲೆಂಕ್ಲನಾತಿಗೆ ಕಲ್ತೊಂದು పోత ಇತ್ತದ ಜೋಕ್ಲಿಗೆ ಒತ್ತಡ ಅಂದ ಅತ್ತ ಮಿತ್ರ ಆ ಒತ್ತಡ ನಡುಟು ಅಕ್ಲ ಸಾಂಸ್ಕೃತಿಕವಾದ ಅಕ್ಲಿನ ಬುಳಿಪವನೊಂದು ಕೆಲಸ ಐತ ನಡುಟು ಅಕ್ಲ ಮನಸ್ಸಿನ ಒಂದು ಚಂಚಲ ಮಲ್ಪನ ಕೆಲಸ ಡಾಕ್ಟರ್ ಮೋಹನ್ ಆಳ್ವೇರು ಮಲ್ತೊಂದು ಮಾತಲ ಒಟ್ಟು ಮಲ್ಪಂಜಿ ಅವೊಂಜಿ ಅವು ಅರ್ನೊಂಜಿ ದೇವರನೊಂಜಿ ಗುಣ ಐ ಅಪ್ರಿಷಿಯೇಟ್ ಹಿಮ್ ನಿಜವಾದಲ್ಲ ಅಲ್ಪ ಏತು ವಿದ್ಯಾರ್ಥಿಗಳಿಂದ ಎಂಕ್ ಸತ್ಯ ಪನ್ಪೇನೆ ಕರ್ಕ್ಯಾರ ಸರ್ ಎಂಕಲ ಗೊತ್ತು ಜಾಣ್ ಯಾರು 32,000
ಜೋಕುಲು ಲೇರಂತ ఆయన ಒಂಜಿ ರಡ್ ಸರ್ತಿ ಅಡೆ ಕೊಂತೆ ಡಾಕ್ಟರ್ ನಾಡೆ ಹೆಚ್ಚಿನ ಅಂಶ ಕುಲ ಒಂದು ಗೆಂತಿದೆ. ವೀಕ್ಷಕರೇ, ನಮ್ಮ ಮೂಲ ಆರೋಗ್ಯದ ಬಗ್ಗೆ ಪಾತೆರ ಬೈದ ಅಂಡ ಪಾತೆರೊಂದಿಜ್ಜ ಮೂಲ ಬೇತೇನೆ ನಮ್ಮ ಆಮಿಯವರ ಉಬ್ಬೇಸವು ಬತ್ತಿನ ಅಲೆ ಉಬ್ಬೇಸ ಪಾತೇರುವ ಆರೋಗ್ಯದ ಬಗ್ಗೆ ಪಾತೇರುವ. ಅಲ್ಲಿಗೆ ಹೊರ ಕಕ್ಕೊಂದು ಪುನಗಲ ವೀಕ್ಷಕರೇ, ನಿಕಲು ಕರೆ ಬನ್ಪಡೈನ ನಂಬರ್ ತೀರ್ಥ ಪೊಂದೆಂಡು ಅಂದಾಜಾಯ್ಜಿಂಡ 2440000. ಗಿರಿಜನ ಬ್ರೇಕ್. ಕಾಫಿ ಕಾಡ್ರೆನ ಕಾಮಿಡಿ ವಿತ್ತಿಲ್. ಆರೋಗ್ಯ ಸಂಜೀವನೆ ಕಾರ್ಯಕ್ರಮಕ್ಕೆ ಪಿರರ್ ಇದ್ಕೊಂದಲ್ಲ. ವೀಕ್ಷಕರೇ, ಇನಿ ನಿಕುಲು ಕಾಸು ಮನ್ಪ್ಲಿ, ಕೋಟಿ ಕಟ್ಲೆ ಕಾಸು ಮನ್ಪ್ಲಿ, ಸಾಧನ ಮನ್ಪ್ಲಿ, ಆರೋಗ್ಯ ಇಜ್ಜಿಂದಾಂಡ ಅವು ಪೂರ ವ್ಯರ್ಥ ದಾದಾನ್ ಪರ್ ಡಾಕ್ಟರ್ ಕರ್ಕೇರ ಮಿತ್ರ ಕರೆಕ್ಟ್ ಬಂಡೈ ದಯವನ್ನಗ ಮನುಷ್ಯ ಕೋಟಿ ಕಟ್ಲೆ ಕಾಸು ಮಲ್ಪಡು ಏತ್ ಕಾಸುಲ ಮಲ್ಪಡು ఆయన ఆరోగ్య సరిజిందండ ఈత పండల వేస్ట్ ಅಂಚೆ ಆರೋಗ್ಯ ಮನುಷ್ಯನ ಜೀವನಡು ಯಾನ ಐಕ್ಯ ಧರ್ಮೋಗು ಮರ್ದು ಕೊರ್ಪುಣಿ ಯಾವನ್ನಾಗ ನಂಕ ಒಂಜಿ ದೇವೇರ್ನ ಒಂಜಿ ಬೇಲೆವು ಗೊತ್ತಾಯ್ತ ಅಂಚ ಕೆಲವು ಸರ್ತಿ ಪನೆರ ಬಂಡ ಒಂಜಿ ಕಡಲಿಯ ಮಲ್ಲ ಅವು ಒಂಜಿ ಕಡಲ್ ದಾತು ಮಿತ್ರ ಪೂಜಾರಿ ದೇವರೇ. ಮಿತ್ರ ಪೂಜಾರಿ ಓ ಕಡಲ್ ಬೀಚ್ ಆ್ಯನ್ ಇಂಚೋಗು ಮಲ್ಪೆಗು ಬೊಕ್ಕ ತಣ್ಣೀರು ಬಾವಿ ಪಣಮುರುಗು ಮತ್ತು ಕಾರವಾರಗು ಮತ್ತು ಕೊಂತೆ ಮುರಣಿ ಆಗ ನೆನಪಂಡು ಮಿತ್ರ ಪೂಜಾರಿ ಬೀಚ್ ಕಡಲ್ ಫಿಶರ್ಮ್ಯಾನ್ ಪ್ರಾಬ್ಲಮ್ಸ್ ತಬಾರ್ ಬೋಚ ಮಾರ್ಕ ಟೀಕ್ ಮಾಡ್ತತಿ ಕತ್ತಲ್ಲಿ ಮಹಾ ನಿಜವಾದ ಆರೊಂಜಿ ಡಾಕ್ಟರ್ ಕರ್ಕೇರೆ ಸರ್ ನಮ್ಮ ಡಾಕ್ಟರ್ ಕಲ್ತಪ್ಪ ಸರ್ ನಿಂಚೆ ಬೀಚ್ ತವರೆಲ್ಲ ತೊಗೊಂಡಿನಿ ಖಾಲಿ ಒಂಜಿ ಕಡಲ್ ಆ ಕಡಲು ಪೋದ ಅಲ್ಪ ಕೆಲವು ಜನಕ್ಕಲ್ನ ಬಗ್ಗೆ ನಾವು ಮೀನುಗಾರಿಗರ ತಿರಿಯೊಂದು ಅಕಲ ಬೇನೆ ಬೇಜಾರ್ಲ ಅರ್ಥ ಮಲ್ತೊಂದಿರ್ ನಮ್ಮ ಮಕ್ಳೇ ಗೊತ್ತು ನಿಜವಾದ ನಮ್ಮ ಮಕ್ಳಿಗೆ ಗೊತ್ತು. ತಬಾರ್ ಬೋತ ಮಕ್ಕಚೆ ಮಹಲಿ ಬರ್ಕತಕ್ಕೆ ಕಡಲ ಪರ್ಬಯೇ ಚಾಮಾರ್ಕೋ ಬತಾಲೆ ಸಮಾತ್ के बरका फेस्टिवल तबर चुबान सेबर कहते पनंबर बीच तबर के सूरत कल बीच ता है बर कथा है ये बर बीच ना सेबर हा बल पद मत जैकेट पटावता को तो मंगाचे करके गोरमत कान मन देखते मला सुगंध सी बरा भाई पुजारी I will ask one question, do not question, open your mouth, nothing inside me, any requirement of enlightenment, depressment. तबर को चले हाइड बर बात है अमेरिकी सेबर हा पद बनता ಇನಿ ಜಿಲೇಬಿ ದಂಚಿನ ಮಲ್ಲ ದೇಶದ ಬತ್ತದು ಈ ಕಡಲ್ದ ಬದ್ದೆ ಸಂಶೋಧನೆ ಮಲ್ತದು ಆ ಮೀನುಗಾರರ ಬಂಗ ಬೇನೆ ಬೆಸರು ಅಕಲ್ ಪೋಪಿನ ಟೈಮ್ ಗೊತ್ತುಂಡು ಮೇರೆಗೆ ಬಲತ ನಾನಾ ನಮ್ನದ ಬಲತ ಪುದರ್ಲ ಗೊತ್ತುಂಡು ನಿಜವಾದ ಹೆಂಗ್ ಗೊತ್ತುಜಿ ಮಾತಲ ತೀರಿಯೊಂದೇರು ಅಂಡ ಆರೋಗ್ಯದ ತೋಜಿ ಆರೋಗ್ಯ ಮಿತ್ರ ಪೂಜಾರಿ ಹೆಲ್ತ್ ಇಸ್ ವೆಲ್ತ್ सोमर की हेल्थ जमर का है सबर का फिशरमैन चोबर हमल फिशरमैन तमर होबल किसना पर बता जो बहन मल के टिसन काटा पर पता के ಆರು ಕಡಲಡ್ದು ಇಂಚಿ ಬರ್ರೆ ನೆಕೇನು ಜೇರು ಡಾಕ್ಟ್ರೆ ಈ ರಾಂಡಲ ಪನ್ಲೆ ಇರ್ನ ವೈದ್ಯಕೀಯ ಕ್ಷೇತ್ರಡ್ ಯಾ ಪಾಂಡಲ ದುರ್ಘಟನೆ ನಡತದೆ ಆರೋಗ್ಯದ ಬಗ್ಗೆ ಮಿತ್ರ ದುರ್ಘಟನೆ ಕೆಲವತನ ಬೇ ಕೆಲವು ಮತ್ತು ದುರ್ಘಟನೆಗಳು ಆರು ಎಂಕಲ್ನ ಡಾಕ್ಟರ್ನ ಎಂಕಲ್ನ ಕ್ಷೇತ್ರ ನಡ್ತೊಂದೇ ಕೆಲವು ದುರ್ಘಟನೆಗಳು ಅಂಡೆ ಹೊರಹ ಡಿಸ್ಪೆನ್ಸರಿ ಫುಲ್ ಜನ ಇತ್ತು ಹೊರಯಾಗ ಜುಲಾಬ್ ಅಪ್ಪನ ಪೊಣ್ಣಲು ಮಾತ್ರ ಡಿಸ್ಪೆನ್ಸರಿ ಕುಲ್ದಿತ್ತೆ ಎಂಕಲ್ನ ಮಾತ ಆಗಿ ಪೊಳ್ಳನೆ ಅಂದ್ರು ಜುಲಾಬ್ ಒಂದು ಮನೆ ಬೇಜಾರ ದಾನೆ ಮತ ಮಾರ ಗೆನ್ನಾಗ ಆಯ್ ಪೊಣ್ಲೆ ಎಂದು ಎಂಚವನ್ ನಿಂದು ಲಾಸ್ಟ್ಗೆ ಬಂಡಿ ಜುಲಾಬ್ ಯಾಕೆಂಡು ಸರ್ತಿ ಫೋನ್ ಮಾರ ಅಂದು ಅವು ಬನ್ನಿ ರೆಡ್ಡೆ ಅವು ಜಾಗ ಐನ್ ಸರ್ತಿ ಬಂಡೆ ಕೈಟ್ ಬಕ್ಕ ಯಾವಂಡೆ ಐನ್ ಸರ್ತಿ ಮಾಡೋವಾರೆ ಒನ್ನ ಪುಂಡ್ಲೆ ಗೊತ್ತಾಂಡು ಐನ್ ಸರ್ತಿ ಚುಲಾಬಾದು ಬೈದೇವಿ ಕೆಲವು ಸ್ವಾರಸ್ಯಗಳು ಅದ ಬೊಕವ್ರೆ ನಾನು ಇಂಜೆಕ್ಷನ್ ದಿಂಜದಿ ತಿನ್ ಬೇರೆ ಜನಕ್ಕೆ ಒರೆ ಅಮ್ಮ ಸರಡ ಆಯನಿ ಕೊರೊಂದು ಸೀದಾ ದುರ್ಘಟನೆ ಅಂಚ ಈ ಸೀಕ್ ಮಾತ ಮಿತ್ರ ಅವು ಎಂಚ ಬರ್ಪುಣೊಂದು ಪನೆರಾಬಿ ತಿನಿ ತೂಯಿನ ನರಮನ್ ಎಲ್ಲ ನಮ್ಮ ಪೂರ ಪೊಕ್ಕಡೆ ಲಡಾಯಿ ಗಲಾಟೆ ಮಲ್ತೊಂದು ಪಗೆ ಕಟ್ಟೊಂದು ಸೈಪುನಿ ಪೊಕ್ಕಡೆ ದೇವರ್ಲೆ ಪುನಃ ಪೋಡೆ ನಮ್ಮ ಖಂಡಿತ ಕೆಲವು ಸೀಕಲು ಮಾತ ಐತೆ ಎಂಕ್ಲು ಡಾಕ್ಟರ್ ಆದಲ ಕೆಲವು ಸೀಕ್ಲು ನಾಡು ಬತ್ತಾರ ಬಂಗಾಪಣಿ ಅವು ತಿಕ್ಕುಜ ಇಂಚಿ ಒತ್ತುನಾಗ ಆಮೇಲೆ ಹೋಪ ಗೊತ್ತಾಯ್ಜ ಅವನಿ ಬನ್ನಾಗ ಒಂಜಿ ಮೈಸಾಸ್ತ್ರೇ ಬತ್ತಿಲ್ಲ ಕಾ ಸೀಕ್ ಪೂಜಾರಿ
ಮೈಸಾಸುರ ಮೈಸಾಸುರ ಬದಕ ಚಲಮಾಕಿ ಯಕ್ಷಗಾನ ಡಾಕ್ಟರ್ ತಮಾಚಿ ಮುರಣಿ ದೇವಿ ಮಹಾತ್ಮೆ ಒಂಜಿ ಆಟೋ ಕೊನೆ ದಾಯಲ್ಲ ತಂಗೊನಿ ವಿದೇಶ ದೇಶದಕ್ಕೆಲ್ಲ ನಮ್ಮ ಗಂಡು ಕಲೆಯನ್ನು ತೋಡು ಸೂಪರ್ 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 ಡಾಕ್ಟರ್ ಕುರ್ಕುರೆ ಸೂಪರ್ ಯಕ್ಷಗಾನ ದೇವಿ ಮಹಾತ್ಮೆ ಕಟೀಲ್ ಕ್ಷೇತ್ರ ಮಹಾತ್ಮೆ ದೇವಿ ಮಹಾತ್ಮೆ ಚಾಮರ್ಕತ ಚಲೋಮ ಹಾರಿಬತ್ ಬ್ರಹ್ಮ ವಿಷ್ಣು ಮಹೇಶ್ವರ ತಬರ್ಕ ಚಲಿಪುರ್ ಕನ್ನಿ थारगांचे पुरको तारीखिके महिषासुर बलकती सवरके प्रार्थना चकरपति तमाचली काबे तपस्सु बाराता मखी का बळ कटसना तरीकत तथास्तु सवरके वरात बलची महाबी सब देवी प्रत्यक्षमय देवेंद्र बोलचना कर मुरुगंतिकी जननी तबकत मला बलबरके भक्त ಎದ್ದೇಲು ಚಮರ್ಕಾಮನ ಜೈಸಲ ಬರಕತ್ತೆ ಪವನಲ್ಲಿ ಸಬರ್ಕತಿ ನಾನಲು ಬೋನ ಚಿಕ್ಕರ್ಕಟ ಕರ ಮುಡುಕದಕ್ಕೆ ರಕ್ಕಸದ ಬಲ ಚುಬರಿಕತಿನಿ ರಕ್ಕಸ ಬಲ ಚಿಕ್ಕ ಟ್ವಿನ್ಸ್ ತಬರ್ಕೆ ಸುಂಬನಿ ಸುಂಬ ಟ್ವಿನ್ಸ್ ತಾಮರ್ಕೆಗೆ ಮಧುಕೈದ ಟ್ವಿನ್ಸ್ ಜಂಡ ಮುಂಡ ಟ್ವಿನ್ಸ್ ತಮರ್ಕ ಜುಲಪ ಬರಕನ್ನ ಲೇಸ್ಕೆ ತಾಲೆ ಓರ ಬಲ ಕಟಕನೆ ಕಿಚಕ ಬರಕ ಪೂಜಾರಿ ಶೇಮರ್ಕತಕ್ಕೆ ವಿದ್ಯುನ್ಮಾಲಿ ಚಮರ್ಕಿ ಹೇ ಮಗನೇ ಮಹೇಶ ಥಾಲ್ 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 ಚಮರ್ಕಕ್ಕೆ ಮಹಿಷಾಸುರ ಬುರ್ರ ತಮಲ ಚಿಕ್ಕಪತ ಚುಸ್ತು ಚುಸ್ತು ಮಹಾಲೆ ಬರಕತ ಕಚಿಗಮ ಕೆ ಬಲಕತ ಮಯ छड़ंग डब तबर का चल महाय लास्ट हमारे के मंगला जा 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 रे तालगी मंगला जा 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 ले टंग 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 सुपर एक्स गाना पुजारी हमारी छबा पे कुरकुरे हमारे चंपा पर बन किसे ना सवारी की ಮಂಗಳಾನ್ ವೀಕ್ಷಕರೇ ಪೂರಬತ್ತನ ವೇಷ ನಮ್ಮ ದೇವಿ ಮಾತ್ಮೆ ಸಂಪೂರ್ಣತೆಯ ಮುಲ್ಪ ಚಂಡಮುಂಡೇರ್ ಬತ್ತೇರು ಮಧುಕೈಟಪರ್ ಬತ್ತೇರು ದೇವೇಂದ್ರನ ಒಡ್ಡಲ್ಗಾಂಡ್ ರಕ್ತ ಬೀಜಾಸುರ ಬತ್ತೇರು ಕಾಳಿ ಬತ್ತೇರು ಪೂರ ಬತ್ತೇರು ಆರೋಗ್ಯದ ಬಗ್ಗೆ ತೋಚಿ ಆರೋಗ್ಯ ಸಬರ್ಗೆ ವೆಲ್ತ್ ಹೆಲ್ತ್ ಹೆಲ್ತ್ ಮರ್ಚ ಮಹಿ ಹಬ್ಬ ಯಕ್ಷಗಾನ ಕಲಾವಿದ ಹೆಲ್ತ್ ಚಮರ್ಕ ಹೋಬಿರ್ಕಿ शोबर के लेट नाइट राशि बर होबर कतकी चमके सब कथा पका चला थम सुपो थे करकी किरीट थमची सबर कथ पची सुपर करने के बलता ना के हेल्थ ಪಾಪ आर्टिस्ट हेल्थ समर को भाईला के डॉक्टर कुरकुरे तुमर के समर के तो पैसा ना बरो बचनी तो कमाल के रखिने हमर मती ना बो ಬಟ್ ಯಕ್ಷಗಾನ ಕಲಾವಿದರು ಬಂಗದ ಜೀವನ ಒಂಜಿ ಕಲೆ ಯಾಕಲು ದೇವೇರು ಕೊಡ್ತೀನಿ ಒಂಜಿ ವರ ಅವು ಪಾಪ ರಾತ್ರಿ ಎದ್ದು ಪುಲ್ಯ ಮುಟ್ಟ ಒರಿಯೊಂಜು ಎಲ್ಲೆಲ್ಲ ಕಲಾವಿದಾಗ ರಡ್ರಡ್ಡು ಮೂಜಿ ಮೂಜಿ ವೇಷ ಮಾಡೋಡು ಮತ್ತು ಬಂಗೋನ ಚೌಕಿಡೆ ಒಂತ ಸಮಯ क्या बार मत ಮರಡಿ ಪೋಯಿನ ಬಗ ಚೌಕಿಡೆಗೊಳ್ತೀನಿ ಹೆಚ್ಚ ಅಂಚಾದ ಹಾಕಲು ಬಂಗ ಗೊತ್ತುಂಡೆ ಊರ ಬಂಗನ್ಲ ಆ ಕರ್ಕೆರ ಸರ್ ತೋಜಾದೇರು ಎನ್ನ ಬಂಗ ಮೂಲ ಅರ್ಥ ಹೊಂದಿದ್ದಾರೆ ವೀಕ್ಷಕರೇ ಸಂಪೂರ್ಣ ದೇವಿ ಮಾತ್ಮೆ ಆಟ ನಮ್ಮ ತುಯ್ಯ ಬ್ರಹ್ಮ ವಿಷ್ಣು ಮಹೇಶ್ವರರ್ ಬತ್ತೇರು ದೇವೇಂದ್ರನ ಒಡ್ಡಲ್ಗಾಂಡ್ ಚಂಡಮುಂಡೇರ್ ಬತ್ತೇರು ಮಧುಗೈಟಬೆರ್ ಬತ್ತೇರು ರಕ್ತ ಬೀಜಾಸುರನ ಒದೆಲಾಂಡ್ ಮಂಗಳಲಾಂಡ್ ಭಾಗವತಿಗೆಲಾಂಡ್ ಪೂರಲಾಂಡ್ ಸ್ವಲ್ಪ ಆರೋಗ್ಯ ತೋಜ್ಜಿ ನಾನೇ ನಡ್ದ ಆಪುಜಿ ಪ್ಲೀಸ್ ನಿಕ್ಕುಲಾಂಡಲ ಕರೆ ಮನ್ಪುಲಿ ನಂಬರ್ ತೀರ್ತು ಪೊಂದೆ ಉಂಡು ಏನಾರ್ದ ಆಪುಜಿ ದಯಮಲ್ತದ ನಿಕ್ಕಲು ಕಾಲ್ ಮಲ್ಪುಲಿ ಎನ್ನ ಒಂಚೂರು ಬೇನಿಗೆ ಸ್ಪಂದನೆ ಮಲ್ಪುಲಿ ಮೋಕಲು ಕಾಡಾಲಡ್ದಲ್ಲ ಆಟೋಡ್ದಲ್ಲ ಪಿದೆ ಬರ್ಪಿನ ತೋಜ್ಜಿ ಕಾತೆ ನನ್ನ ಆವಂದೆ ನಡ್ದು ದಯಮಲ್ತದ್ದು ಎನ್ನ ಫ್ರೆಂಡ್ಸ್ ಅವಡು ಎನ್ನ ಕುಟುಂಬದ ಹಾಕಲು ಏರ್ಲ ಅವಡು ಒಂಜಿ ಕಾಲ್ ಮಲ್ಪುಲಿ ಹಿಡ್ದು ಒಂಜಿ ಬ್ರೇಕ್ ದೊತ್ತನ್ಕ मित्र पुजारी ದಾದಿ ब्रेक थमाल बच्चों पर के ದಾದಾಗೆ ಬ್ರೇಕ್ ಆಯೇ ಕೊಡ್ಪೆ ಕೊರ್ಲಿ तो बरहल्ला मारा तो कुछ मना कना बरो होता कता तिलार के ब्रेक ಕಾಫಿ ಕಾಡ್ರೆನ ಕಾಮಿಡಿ ವಿತ್ ವೆಲ್ಕಮ್ ಬ್ಯಾಕ್ ತುಳುನಾಡ ವೈಭವ ಆರೋಗ್ಯ ಸಂಜೀವನೆ ಕಾರ್ಯಕ್ರಮ ವೆಲ್ಕಮ್ ಬ್ಯಾಕ್ ಅಬ್ಬಾ ಕಾಲರ್ ಲೇರು ವೀಕ್ಷಕರ ಕಾಲರ್ ಲೇರು ಪಾತ್ರ ಹಲೋ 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 ಅಣ್ಣ ಏರ್ ಪಾತೇರ್ನು ಹಲೋ ನಮಸ್ತೆ ನ- ರಾಜೇಶ್ ಬಂದು ರಾಜಣ್ಣ ಇರು ಆರೋಗ್ಯ ಸಂಜೀವನೆ ಕಾರ್ಯಕ್ರಮಕ್ಕೆ ಸುರುಕಾದು ಫೋನ್ ಮಾಡ್ದಾರೆ ನಿಜವಾದ ಇರಗ್ ಸೊಲ್ಮೇಲೆ ಸಂದವೆ ಈ ಪೊರ್ತುಗ್ ಎನ್ನ ಮನಸ್ಸು ಸ್ಪಂದಿಸ ರಾಜಣ್ಣ ಒಲ್ಪರ್ದು ಪಾತಿರಂದ್ರಲ್ಲ ಯಾನ್ ಮುಲ್ಪ ಶೇಡಿ ಗುರಿ ಹಿಡಿದು ಬಾತಿರಂದುಲ್ಲೆ ರಾಜಣ್ಣ ಒಂಚೂರು ಟಿವಿ ವ್ಯಾಲ್ಯೂಮನ್ ಒಂಚೂರು ಮಿತ್ ಮನ್ಪುಲಿ ಹಲೋ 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 ಒಂಚೂರು ಟಿವಿ ವ್ಯಾಲ್ಯೂಮನ್ ಡೌನ್ ಮನ್ಪುಲಿ ಡೌನ್ ಟಿವಿ ವಾಲ್ಯೂಮ್ನು ಮ್ಯೂಟ್ ಮಲ್ಪ್ಲೆ ಹಾ
ಮಲ್ದೆ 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 ಹಾ ಒಲ್ತು ಬಾತೇರು ರಾಚಣ್ಣ ಒಲ್ಪಾರ್ದು ಬಾತಾರಂದುಲ್ಲಾರು ಶೇಡಿ ಗುರಿ ಹಿಡಿದು ಶೇಡಿ ಗುರಿ ಶೇಡಿ ಗುರಿ ಹಿಡಿದು ಅಂತ ಗುರಿ ಹಿಡಿದು ಮಿತ್ತು ಬತ್ತು ಬಾತಾರಲ್ಲ ರಾಚಣ್ಣ ರಾಚಣ್ಣ ನಮ್ಮೊಟ್ಟಿಗೂ ರಡ್ಡು ಡಾಕ್ಟರ್ ನಕ್ಲುಲ್ಲೇರು ಜಿಲೇಬಿ ಹಿಡ್ದು ಬೈದಿನಂಚಿನ ಡಾಕ್ಟರ್ ಕಲ್ತಪ್ಪ ಬೊಕ್ಕ ಡಾಕ್ಟರ್ ಕರ್ಕೇರೊಲ್ಲೇರಿ ಆರೋಗ್ಯದ ಬಗ್ಗೆ ದಾದಲ ಪಾತ್ರ ಅವೇ ಮಿತ್ರ ಪೂಜಾರ್ಲ ಹೆಂಗ್ ಬಾರಿ ಖುಷಿಯಿಂದ ಅದ ಬಂಡ ಪನ್ಲೆ ರಾಚಣ್ಣ ನಿಖಲ್ನ ಕಾರ್ಯಕ್ರಮ ಈ ನಮ್ಮ ಕುಡ್ಲಾಡು ಬೇತೆ ಬೇತೆ ವಿಶೇಷ ರೀತಿದ ಕಾರ್ಯಕ್ರಮ ಅಂತಾರೆ ಅಂದ್ ಅಂದ್ ಮಸ್ತ್ ಖುಷಿ ಆಪಣ ಎಂಕ್ಲೆಗ್ ವೀಕ್ಷಕರಿಗೆ ತೂವರೆ ಅಂದ್ ಅಂದ್ ಅವಲ ಈರ್ ಮನ್ಪುನಂಚಿಂದ ಒಂಜಿ ಆ ಹೋಸ್ಟಿಂಗ್ ಬಾರಿ ಶೋಕ್ ಆಪುನು ಸೊಲ್ಮೆ ಎತ್ತೊಟ್ಟಿಗೆ ಇನಿ ಬೈದಿನಂಚಿಂದ ರಡ್ಡೆ ಗೆಸ್ಟ್ ನಗುಲ್ಲ ಎಂಕ್ಲೆಗ್ ಬಾರಿ ಒಂಜಿ ಖುಷಿ ಎಂಕ್ಲೆಗ್ ತೂನಗ ಬಾರಿ ಖುಷಿ ಅಂಡ್ ಎಂಕ್ಲೆಗ್ ಅಂದ್ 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 ಮಿತ್ರ ಪೂಜಾರ್ಲ ಎಂಕ್ಲೆಗ್ ಹೆಂಗೊಂಜಿ ಎರಡ ನಮ್ಮ ಜಿಲೇಬಿ ಅರ್ದು ಬೈದಿನಾರು ನಮ್ಮ ಕಲ್ತಪ್ಪಡ ಎಂಕೊಂಜಿ ಬಾರಿ ಖುಷಿ ಅಂಡ್ ಬ್ಯಾಗಿಂದ ಪಂಡ ಯಕ್ಷಗಾನದ ಬಗ್ಗೆ ಪಾತೇರಿ ಆ ಯಕ್ಷಗಾನಗ ಯಾನ್ಲ ಪೋದಿತ್ತೆ ಅರೆನು ಆ ಕಲಾವಿದರನೊಟ್ಟಿಗೆ ಒಟ್ಟು ಕುಲ್ದು ತೂದು ಪಾತೇರ್ನ ಇನ್ನು ಪೂರ ತೂನಗ ಅರ್ನೊಂಜಿ ಆ ತುಳುನಾಡದ ಮಿತ್ತು ಒಂಜಿ ಮೋಕೆ ತೂನಗ ದಯಪಂಡ ಯಾನೊಂಜಿ ಕುದ್ದು ಒಂಜಿ ಯಕ್ಷಗಾನ ಕಲಾವಿದೆ ಯಾನು ಒಂಜಿ ಆಟಡ್ ಬೆನ್ಪುನಂಚಿಂದ ಒಂಜಿ ಕಲಾವಿದೆ ಯಾನು ಆ ಯಕ್ಷಗಾನ ಕಲಾವಿದರ್ನ ಮಿತ್ತು ಒಂಜಿ ಆತೊಂಜಿ ಮೋಕೆ ಉಂಡತ್ತ ಅಂದ ಪಂಡಗ ಎಂಕ ಬಾರಿ ಖುಷಿ ಅಂಡ ಥ್ಯಾಂಕ್ ಯು ಮಿಸ್ಟರ್ ಕಲ್ತಫ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಅಂಡ್ ಮಿತ್ರ ಪೂಜಾರ್ಲ ಇಂಚಿಂದ ಒಂಜಿ ಕಲಾ ಪೋಷಕರ್ನ ನಿಕುಲು ಇಡೆ ಕಂತಿನ ಒಂಜಿ ಬಾರಿ ಖುಷಿ ಆಪುಂಡು ನಾವು ಒಂಜಿ ರಿಕ್ವೆಸ್ಟ್ ದಾದ ಅಂದು ಪಂಡ ಮಿತ್ರ ಪೂಜಾರ್ಲೆ ಆರೊಂಜಿ ಭಾಗವತಿಗೆ ಒಂಜಿ ರಡ್ಡ್ ಲೈನ್ ಒಂಜಿ ಪಂಡೆರ್ನ ವೀಕ್ಷಕರಿಗೆ ಗುರಿಟ್ ಲಾಜನಕ್ ನೆಟ್ವರ್ಕ್ ದಿಕ್ಕಿ ನಾವು ಒಂದು ಡಾಕ್ಟ್ರೆ ಈ ಮಂಜಲ್ ಸಿಕ್ಕಿ ಎಂಚ ಬರ್ಪಿನ್ ಡಾಕ್ಟ್ರೆ ನಿಜವಾದ ಮಂಜಲ್ ಸೀಕದ ಬಗ್ಗೆ ಕೇಂದೆ ಡಾಕ್ಟರ್ ಅದು ಬಟ್ ಅವು ಎಂಚ ಬರ್ಕೊಂಡು ಹೆಂಗೆ ಗೊತ್ತಿದೆ ಆ್ಯಕ್ಚುಲಿ ಐ ಡೋಂಟ್ ನೋ ಅಬೌಟ್ ದಟ್ ಎಷ್ಟೋ ಜನ ಬತ್ತೇರು ಮಂಜಲ್ ಸೀಕ್ ಕಣ್ಣು ಮಂಜಲಾದ ಪೂರ ಉಗುರುಸಾನು ಮಂಜಲ ಪಡಿಕೆಲ್ಲ ಮಂಜಲ್ ಯಾನು ಹೆಚ್ಚಿನ ಕ್ಲೈನ್ ಹರಿಭಟ್ರನ್ನ ಅಡಿಗಾಡಪಡು ನಾಳೆ ಹಂಗೆ ಅಡಿಗಾಡಪಡು ನಾನು ಆ್ಯಕ್ಚುಲಿ ಅವು ಈ ನಿದ್ರೆ ಕಜ್ಜರ್ದು ಜಾಸ್ತಿ ತಲಾಯ್ಕೋ ಮಲಾಯ್ಸೆ ನಾಯಮ ಬೋಜೆ ಡಾಕ್ಟರ್ ಕುರ್ಕುರೆ ಮಿತ್ರ ಪೂಜಾರಿ ಯೆಲ್ಲೋ ಫೀವರ್ ಮಂಜಾಲ್ ಸಿಕ್ ಯೆಲ್ಲೋ ಫೀವರ್ ಒನ್ ಟೈಪ್ ಆಫ್ ಡಿಸೀಸ್ ಅಫಿಲ್ ಅವೆರ್ಮಸ್ ಇನ್ ಸಾನ್ ಫ್ರಾನ್ಸಿಸ್ಕೋ ಆರೋಗ್ಯ ಬತ್ತನ್ in Zilebia Steve Amarkov late night tamar ko chupulna habar ko chocha mane ka panata te karki drinks alcohol par kiska contents te behoma te karna habel por kaski drinks tapal ko chambar patalis ki 30 tulanat ki namba ho tallari motako kala tapal sini sakar ke upar nang katabulan chikiki chakan must chakan चेमर के चाकन चेबर हालाते किरकी तो तुम्हारे बोलती है श्यामा ब्रीद ना ब्रीद तेबा के लीवर चामोलो करके ने अपेदमनी इपेदमनी लीवर जटरा कटरा तमाल चीती गटर ना पपना तला करगना थी चेमर के लिमिट एवरीथिंग इज लिमिट तापर कट 30-60 तामर की क्वार्टर ना बोलो कर बुर्रा तकलिगे लीवर कर्ल का गोटे टे नम चुमर की टेक केयर सवल विकी सिकन कुरकुरे तोमर पीकिगे फलाते महा ಬಟ್ ಲೆಕ್ಕೊಡ್ದಚ್ಚ ಡ್ರಿಂಕ್ಸ್ ಮನುಷ್ಯ ಮಲ್ಪೆರಬಲ್ಲಿ ಲಿಮಿಟೆಡ್ ಓಲ ಮಲ್ಪೊಲಿ ಡಾಕ್ಟರ್ಲ ಅಡ್ವೈಸ್ ಮಲ್ಪೆರ ವಿತ್ ಚಾಕನ್ ಎಸ್ ಕುಡಂಜಿ ಕಾಲರ್ ಉಲ್ಲೇರು ನಮ್ಮಟ್ಟು ಕುಡಂಜಿ ಕಾಲರ್ ಉಲ್ಲೇರು ಹಲೋ ಪನ್ಲೆ ಅಣ್ಣ ಇರೆಗೆ ನಮಸ್ತೆ ಅಣ್ಣ ನಮಸ್ತೆ ಗುರ್ತದ ಅದು ಪೋಡು ಮಿತ್ರ ಪೂಜಾರಿ ಅಂದ್ ಗುರ್ತದಾರ್ ಏರ್ ಪಾತ್ರ ನಾನು ಒಲ್ಪಾಡ್ದು ಪಾತಿರಂದಲ್ಲಾರ ಯಾನ್ ಶ್ರೀಕಾಂತ್ ಬಂದ್ ಶ್ರೀಕಾಂತ್ ಒಲ್ಪಾಡ್ ಶ್ರೀಕಾಂತ್ ಯಾನ್ ಮುಲ್ಪರ್ದ ಗೂಡ್ ಶೆಡ್ ಹಿಡ್ದು ಪಾತಿರಂದಲ್ಲೇ ಮೂಡ್ ಶೆಡ್ ಹಿಡ್ದು ಶ್ರೀಕಾಂತ್ ಪಾತ್ರ ಮೂಡ್ ಶೆಡ್ ಆಯ್ತು ಗೂಡ್ ಶೆಡ್ ಅವು ಎಂಕ್ ಡಾಕ್ಟರ್ ಒಂಜಿ ಪ್ರಶ್ನೆ ಕೇಂದ್ರ ಡಾಕ್ಟರ್ ಕರ್ಕೆರೊಲ್ಲೆ ಡಾಕ್ಟರ್ ನಮ್ಮ ಕಲ್ತಪ್ಪ ಎರಡಲ್ಲ ಅವು ಎಂಕ್ ಉತ್ತರ ದಿಕ್ಕಣ ಪಾತ್ರ ಕೇನ್ ನಕ್ಲಿ ಕೇನ್ ಎನ್ನ ಪ್ರಶ್ನೆ ದಾದ ಅನ್ಪಂಡ ಎಂಕ್ 28 ವರ್ಷ ಪ್ರಾಯ ಅಂಡ್ ಮದ್ಮೇರ ಆಸೆ ಉಂಡು ಅಂಡ್ ಮದ್ಮೇರ ಆಪುಜಿ ದಯಪಂಡ ಪೊಣ್ಣಂತುನಗ ಹೆಂಗ್ ಪೋಡಿಗೆ ಆಪುಂಡು ಮಾನಸಿಕ ಒಂಜಿ ಒತ್ತಡಗು ಒಳಗಾದ ಮಾನಸಿಕತ್ ಅವು ಸಾಧಾರಣ ಒಂಜಿ ಎಲ್ಲೇ ಪ್ರಾಯ ಪೆಡ್ತಿಂದನ ಪೊಣ್ಣಲ್ನಾಗ ಇಡ್ದು ಅವು ಬಕ್ಕ ಪೋಡಿಗೆಲ್ಲ ಒಂದು ಡಿಸೀಸ್ ಎಂದು ಪಂಡ್ರೆ ಒಂಜಿ ಭಯ ಒಂಜಿ ಮಾನಸಿಕವಾದ ಒಂಜಿ ಭಯ ಐತೆ ಪೊಣ್ಲೆಂತುನಾಗ ಆ ಭಯ ಅವು ತುಂಬುದಲ್ಲ ತಂಟೆ ಮಲ್ತನಾಡು ಪೊಣ್ಜೋಕ್ಲೆಗೆ ಮನ್ಪನ ಕುಲ್ವೇರ ಒಂದು ಶ್ರೀಕಾಂತ್ ಶ್ರೀಕಾಂತ್ ಅಂತ ಪಾತ್ರ ಶ್ರೀಕಾಂತ್ ಒಂದು ಶ್ರೀಕಾಂತಮ್ಮ
ಶ್ರೀಕಾಂತಂದು ಆಕ್ಚುಲಿ ನಿಕ್ ದಾದ ಮಲ್ಪೊಡೊಂದು ತಬರಾಕಿ ಲಯ ಸುಮಲ ಮುಂಜೆ ಭಯಾವಲ श्रीकांत यस सर सिया महाबर बला अति के चना लाके है शोबर के है डॉक्टर एक्सप्लेन था बच्ची शो महर बला अति के लेडीज टच समर की टच करंट दहार का नामा तमर की से बलाती लाली स्लोली डायरेक्ट तमर की ठंड बोला चर्म है लाच की डॉक्टर सुलका ಅಂಚಾದ ಅಮ್ಮಸರ ಮಲ್ಪೊಚ್ಚಿ ನಿನ್ನ ಏಜ್ದಾಲ ಮಲ್ಲತ್ ಶ್ರೀಕಾಂತ್ ಒಂತೆ ತಾಳ್ಮೆ ದೇತೋನು ಪೊಳ್ಳೆಡ ಆರಾಮುಡು ಪಾತೇರು करेक्ट ಅಕ್ಲೇನು ಸಮಜಾವು ಸರಿ ಐದು ಬಕ್ಕ ಮದ್ಮೆದ ವಿಚಾರ ಗುಪ್ಪು ಸರಿ ಸರ್ ಥ್ಯಾಂಕ್ ಯು ಸರ್ ಶ್ರೀಕಾಂತ್ ಇರ್ನೆಕ್ ಪ್ರಶ್ನೆಗೆ ಉತ್ತರ ತಿಕ್ಕಣಿಂದೇನು ಥ್ಯಾಂಕ್ ಯು ಸರ್ ಸೊಲ್ಮೇಲ್ ನಮ್ಮ ಕಾಲರ್ ಉಳ್ಳೇರು ಹಲೋ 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 ಏರ್ ಪಾತೇರ್ನು ಡಾಕ್ಟರ್ ನಮಸ್ತೆ ನಮಸ್ತೆ ಡಾಕ್ಟರ್ ಅತ್ತಮ್ಮ ಯಾನ ಮಿತ್ರ ಪೂಜಾರಿ ಡಾಕ್ಟರ್ ನಕ್ಲು ಉಳ್ಳೇರು ಇಂದು ಏರ್ ಪಾತೇರ್ನು ಒಲ್ಪಡ್ದು ಪಾತೇರ್ನು ಬನ್ಲಿ ಯಾನ್ ಶ್ವೇತಾ ಅಂದು ಸಜಿ ಪಡ್ದು ಬಾತೇರ್ನು ಸಜಿಪರ್ದು ಶ್ವೇತ ಪನ್ಲೆ ಮ ರೆಡ್ ಡಾಕ್ಟರ್ ಪ್ರೇತ ಅತ್ತಿ ಶ್ವೇತ ರೆಡ್ ಡಾಕ್ಟರ್ ನಕ್ಲು ಉಳ್ಳೇರು ಅದಕ್ಕೇನ್ಲಿ ಉಲ್ಲ ರೆಡ್ मित्र पुजारी समर के बतके लेडीज वाइस तो बरका दल्ले थबर मामर बतके बा शबर के जेंट्स वाइस तो बर मानत का बरका चोरी पल्ले थबरले तिमा लेडीज वाइस दल्ले बर बतके विक्रेता कामी सबर बतके हतर का उस्त्रा सुंदर चमाला चमर बतके के भाई लेडीज जेंट्स सबर का तब चोबला माटका लेडीज वाइस तो बर मत मार का बर करके सत पंतल पंचने ಮಿತ್ರ ಕರ್ತಾಂಡ आता माचो नासिले बर बतने ಸರಿ ಪೊಳ್ಳೆನ ಫೋನ್ ಬಂಡಿಗಟ್ಲು ಇಂಚ समस्या बात ಡಾಕ್ಟ್ರೆ ಶ್ವೇತಾ ಬರಮ್ಮ ಶ್ವೇತಾ ದಾದ ಪಂಡ ಇಂಕ್ ಪಗೆಳ್ಳು ದಾಲ ಪೋಡಿಗೆ ಆಪುಜಿ ಅಂಡ್ ಅಂಡ್ ಕತ್ತಲಾಯ ಲೆಕ್ಕನೆ ಬಾರಿ ಪೋಡಿಗೆ ಆಪುಂಡತೆ ಡಾಕ್ಟ್ರೆ ಓ ರಾತ್ರಿ ಕತ್ತಲಾಯ ಗುಡ್ಲೆ ಪೋಡಿಗೆ ಆಪಡ ಅಂದ್ ಮದ್ಮೇಲ ಮಗ ಅವ ಪೋಡಿಗೆ ಹೋಗ್ಬಿಡ ಮದ್ಮೇಲ ಬಕ ಏವನ್ಪ ಲೈಟ್ ಆಫ್ ಮಲ್ಪ್ಲೆ ಮಿತ್ರ ಲಕ್ಕಿ ದ ಶಾದಿ वाला रोज सी का मोहल्ला है मत बला बस बना काटा काटी के अबे ಹಾ ಪನ್ಲೆ ओपन अम्मा ओपन ಓ तबा बरबस की प्रॉब्लम बाबा ना चकल की लेट नाइट तबर बस की हा लाइट ऑफ तबर को महा के कोटक का जमा मामा चोको चापे वा मैरिज को पर करके हमाला तो चुना कले तो गुड नाइट तबा हमो चमेला सबर कथा पंडित ಶ್ವೇತನ ಪ್ರಶ್ನೆಗೆ ಉತ್ತರ ತಿಕ್ಕಣಿಂದೇನು ಎಂಕಲು ಚಿಕ್ಕಡಪ್ಪ ಕೇಂಡ ನಿಕ ಕೇಂಡ್ ಹಾ ಪೋ हां हां ತಿಕ್ಕಣಿಂದೆ ಸೋಲ್ಮೇಲೆ ಕಾಲ ಬಂತನೆಕ ಸೋಲ್ಮೇಲೆ ಒಂದು ಡಾಕ್ಟ್ರೆ ಹಿರಿಯ ಪಲಿಂಚಿನ ಒಂಜಿ ಪೋಡಿಗೆ ಮನಸ್ಸಿರ್ದಾಲ ಪೋಡಿಗೆ ಸಹಜವಾದ ಮಿತ್ರ ಪೋಡಿಗೆ ಆಬಿಡು ಕತ್ತಲೆ ಅನಾಗ ಕೆಲವು ಸರ್ತಿ ನಮ್ಮ ರಾತ್ರಿ ಲೇಟ್ ನೈಟ್ ಪುರ ಬನ್ನಾಗ ಪಿರೋಡು ಬತ್ತಿಲಾಗ ಅವನ ಬೋಡ್ರೆ ಬಲ್ಲಿ ರಪ್ಪ ಪಿರೋದು ಏರ್ಲ ಪೂಜೆ ಹೌದಾ ಏಲಿ ಪಿನ್ಬೋದು ಯಾಪಲ ನಮ್ಮ ಧೈರ್ಯ ಅಂತ ನೋಡು ಪೋಡಿಗೆ ಅವಳು ಶಬ್ದಾಂಡು ಮೂಲು ಶಬ್ದಾಂಡು ಅವು ದಾದ ನಮ್ಮ ತೂಡು ಅನ್ಬೋದು ಅವಾಗ ಪೋಡಿಗೆ ಭಯವಲ್ಲ ಹಸಿಲ್ಲ ಈಗ ನಾ ಮೊದಲ पता पता लफ्स के मित्र पुजारी पोड़ी ता महाबर बच करके भूत प्रेत पिशाची न महाबर बद बना हम तमर के थामा भूता थे भूता थवर भूता पंचमर भूता तमर का पाता महतिला महाबर का नामा का टका नु मारे तिलिस ಲಗಾಯಿ ಪಂಚಭೂತ ಅವಲಕ पंचभूत मार का तपुल बर ठीक है डॉक्टर डॉक्टर कुरकुरे वन ऑफ द भूता मी वन ऑफ द भूता यू वन ऑफ द भूता ಕಾಲರ್ ಉಳ್ಳೇರು ನಮ್ಮಂಟು ಬಂಜಿ ಗೊತ್ತು ಹಲೋ ಹಲೋ ಪನ್ಲೆಕ್ಕ ಅಕ್ಕತಿ ನಾನು ದಿವಾಕರ್ ಗರುಡಿ ನಾಂಜೋ ಬಾತೇನು ಅಂಜೋ ವಾಯ್ಸ್ ಪಂಜೋನು ನಾನು ದಾದಗೆ ಕೇಳಲಿ ಪನ ದಿವಕರ ತಾನೇ ನಮಸ್ಕಾರ ಡಾಕ್ಟ್ರೆ ಯಾನು ಕರ್ಕೇರ ಬಾತಿರು ಡಾಕ್ಟರ್ ಗೊತ್ತಾನು ಟಿವಿ ತೋಂದಿಲ್ಲೇನೆ ಒಂದೊಂಜಿ ಬಾರಿ ಒಂಜಿ ಪ್ರಶ್ನೆ ಮಾತ್ರ ಎಂಕ್ ಬಾರಿ ಒಂಜಿ ಟೆನ್ಷನ್ ಕೊರ್ಪಿನ ವಿಷಯ ಒಂದು ಡಾಕ್ಟ್ರೆ ಯಾನು ಪರ್ಪೇತೆ ಪರಿ ಕುಡ್ಲೇನ ಮೂಕು ಬೇಗರ್ನು ದಾಯಗಂದು ಗೊತ್ತಾವಡಿ ಕಮ್ಮಿದ ಮಾಲಾಂಡ ಮೂಂಕೆ ಬೇಗಾರ್ನು ಮಗ ಒಂದು ಎಡ್ಡೆಂತಿನ ಬಂಡ ಮೂಂಕು ಬೇಗಾರ್ಜಿ ಅವು ಮೂಂಕುಲ ಡೈರೆಕ್ಟ್ ಮೂಂಕಿಗೆ ಹೋಗಿ ನಾವು ಬಕ್ಕ ಸೀದ ಮುಂಡೆ ಹೋಗ್ಬೋಪಿನಿ ಮುಂಡೆ ಬೇಕಾದ್ರೆ ಸ್ಟಾರ್ಟ್ ಆಗ್ಬಿಡು ಮಿತ್ರ ಗೊತ್ತುಂಡತ್ತವು ಒಂದು ಎಡ್ಡೆಂತಿನ ಮಾಲ್ವಾಡು ಅವ ಅಂದು ಸಿಕ್ಕದಲ್ಲ ಹತ್ತವು ಐಂದಲ್ಲ ಡಾಕ್ಟರ್ ಏನೋಡಲ್ಲ ಜವ್ ನಿನ್ನ ಗೈಟೆ ಪುಣ್ಣು ಏನ ಸ್ವರಲ್ಲ लाखी मानायची तबा का चुप गुड क्वालिटी ड्रिंक्स तबा मार के तबा कैसे करता बा माहौल बरकाला बरकत किच मार के दरग पोये थरा बचो में को बला पापा मुंके वेगा मूंग को भी कर नहीं थे कर्म अपन मनी ले करके रे दो डॉक्टर
ಎನ್ನ ಕೆಲವು ದೋಸ್ತಿ ನಕಲ್ ಪನ್ಪಿರಿ ಎಣ್ಣೆದ ತಿಂಟ್ರೆ ಬಲ್ಲಿ ಐಟು ಕೊಲೆಸ್ಟ್ರಾಲ್ ಆಪುಂಡು ಬಕ ಅವು ತಿಂಟ್ರೆ ಬಲ್ಲಿ ಇಂದು ಮನ್ಸ್ ಚಿಂತೆ ಪನ್ಪಿರಿ ಅಂಚೆ ತಿನ್ನದಾಲ ಪ್ರಾಬ್ಲಮ್ ಉಂಡೆ ಯಾನೊಂಜಿ ಮನ್ಪೆ ಮಿತ್ರ ಯಾನ್ ಏರೆಗ್ಲ ಅವು ತಿನ್ನೊಂಚು ಇಂದಿನೊಂಜಿ ಪನ್ಪುನಿಜ್ಮೆ ದಯಮಣ್ಣ ಯಾನ್ ಸರಿ ತಿನ್ಪೆ ಒಂಜಿ ಬೊಕ್ಕ ಆಸೆ ತಿನ್ನೇನು ಮತ್ತೆ ತಿನ್ನೋಡ್ಮೆ ಮಿತ್ರ ಕುರೆ ಕಟ್ಟುನತ್ತು ಕೆಲವರಿಗೆ ತಿನ್ನಿರ ಮನಸ್ಸುಂಡು ಕುರೆ ಖರ್ಚು ಮಾಡಿ ಬೇರೆ ಬೇಜಾರಾಪಿನಿ ಕೆಲವರಿಗೆ ಬೊಕ್ಕ ಅವು ತಿಂಡ್ರೆ ಬಲ್ಲಿ ಕೋರಿ ತಿಂಡ್ರೆ ಬಲ್ಲಿ ಇಂದು ತಿಂಡ್ರೆ ಬಲ್ಲಿ ಅವು ಅವು ರಾಂಗ್ ಅವು ಮಂಜಿ ಹೋಗು ಪ್ರೋಟೀನ್ ಬಡ್ಚಮ್ಮೆ ಖಾಲಿ ಚಪ್ಪೆ ಚಪ್ಪೆ ತುರೆ ಬೈಪದು ಬಟಾಟೆ ಬೈಪ ತಿಂದ ಯಾವ ಐಟ್ ಗ್ಯಾಸ್ ಹತ್ತಂದ ಬೆತ್ತದಾಲ ಉರಿಯುಜೆ ಅಂಚೆ ಯಾನ್ ಸಜೆಸ್ಟ್ ಮಾಡ್ಕೊಂಡು ಬಂಜಾರ ತಿನ್ಲಿ ಬಂಜಿ ಮನಸ್ಸಿಗೆ ಇಂಚಿನ ಆಸೆ ಉಂಡು ಐನು ಕಾಸು ಕೊಡ್ದು ತಿನ್ಲಿ ಲಕ್ಕದತ್ತು ಕಾಸು ಕೊಡ್ದು ತಿನ್ಲಿ ಏತ ತಿನ್ಪಾರ ಅದೇ ವ್ಯಾಯಾಮ ಮಲ್ಪ ಮನುಷ್ಯಗೆ ವ್ಯಾಯಾಮ ವಾಕಿಂಗ್ ಮಲ್ಪಲಿ ಕಾಂಡೆ ಬಲಿಫ್ಲಿ ಅಂತೆ ಇಂಚಿನ ಮಾತ ಮಲ್ತನ ಅವು ಮನುಷ್ಯ ಆರೋಗ್ಯವಂತ ಅದು ತಿಂದನಲ್ಲ ಐಟ್ ಪುರ ಹಾಕದು ಕರೆಕ್ಟ್ ಡಾಕ್ಟರ್ ಕುರ್ಕುರೆ ವಾಟ್ ಈ ಸೆಡ್ ಕರೆಕ್ಟ್ ತಮರ್ के व्यायाम तमार बाचोर की तमर की तुम्हार कहा विल बिरसमा है धंडा थबार आमा चिकी हामा से हमर से मा थबार के हामा सुबह की साइलेंट तबार हमा तबार को मेडिटेशन असना पर कताला चुके कन्न का बबना तेरे तला बचगी ताकर मा बोल बोना ते मारती किसी का पातर कचन तला बोलते ना तेरे बोलते काची कता ना चो माले बापन टकत कस ಹೆಲ್ತ್ ಮಸ್ಟ್ ಹಬ ಲೈತ ಬಗ್ಗೆ ವ್ಯಾಯಾಮ ಕಾಲ್ ಉಂಡು ಹಲೋ ಒಂಜಿ ಕಾಲ್ ಉಂಡು ದೆಪ್ಪು ಹಲೋ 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 ಅಣ್ಣ ಏರ್ ಪಾತೇರಂದಲ್ಲ ಜಯರಾಜ್ ಒಂದು ಪಾತೇರ್ನು ಮರೆ ಜಯರಾಜ್ ಒಂದು ಏರ್ಕತ್ ಪಾತೇರ್ಲಿ ಹಲೋ ಕೇಂಡೆ ಕೇಂಡು ಪನ್ಲೆ ಇತ್ತ ಪನ್ಲೆ ಅಂದ ಅವು ಹೆಂಗೆ ಡಾಕ್ಟರ್ ಒಂಜಿ ಪ್ರಶ್ನೆ ಕೇಂದ್ರ ಡಾಕ್ಟರ್ ಕರ್ಕೇರಲ್ಲಿ ಕೇನ್ಲೆ ಒಂದು ಡಾಕ್ಟರ್ ನಮಸ್ತೆ ನಮಸ್ತೆ ಪನ ಪನ ಜಯರಾಜ ಡಾಕ್ಟ್ರೆ ಒಂದು ಇನ್ನೊಂಜಿ ಪ್ರಶ್ನೆ ದಾದ ಅನ್ಪಂಡ ಬಂಜಿ ಬರಂದಿಲ್ಲಕ ನಮ್ಮ ದಾದ ಅನ್ಪೋಡು ಮನ್ ಪನ ಜೆಪ್ಪೋಡು ಬೇತೆ ಬೇತೆರ್ಗ ನಾನು ಪೂರ ಶುರು ಬೇತೆ ಬೇತೆ ಡಾಕ್ಟರ್ ಕರ್ಕೇರ್ರೆ ನಮ್ಮ ಇತ ಕಾರ್ಯಕ್ರಮದ ಆಕೇರಿ ದಂಚಿ ಬರೋದಿಲ್ಲ ಜನಕ್ಲ ಇದಾಲ ಸಂದೇಶ ಕೊರುತ್ತನ ಕೊರಲಿರಿ ಸಂದೇಶ ಕೊರಿಯರ ಅಂಚಿನದಾಲ ವಿಷಯ ಇಜ್ಜಿ ಮೂಲು ಇತ್ತೆ ಸಂದೇಶ ಬಂದಾಗ ಒಂಜಿ ಆರೋಗ್ಯನ ಮಾತೆಲ್ಲ ತೂವನ್ಲಿಂದ ಆರೋಗ್ಯನ ಕಾಪಾಡಲಿ ಬೊಕ್ಕ ಆರೋಗ್ಯ ಮುಖ್ಯ ಅಂಕ ಬದುಕೆರೆ ಕೊಂಚ ಮಲ್ಲ ಒಂಜಿ ಸಂತೋಷ ಪಂಡ ಏನ ನೀನೆ ಲೇದಿ ನನಗೆ ಏನ ನೀನೆ ಮುಟ್ಟು ಏರ್ ಲೇಜಿ ಇರ್ಬೆ ಇದು ಫಸ್ಟ್ ಟೈಮ್ ಕೆಲವರು ಬಂಡೆ ಬರೀ ಹೊರ ಬರೋಡು ಬಂತಿನತ್ತಂದೆ ಕೊಡು ಮುರಣೆಂಜಿ ಇರಗೊಂದು ಸನ್ಮಾನ ಅಲ್ಲಿ ಬರೋಂಡು ₹20 ಮರ್ದು ಬರ್ಪನಾರೀರು ಅಂಚ ಒಂದು ಜನ ಬಂದು ಗೊತ್ತುಂಡು ಆ ಜನ ಬೊಕ್ಕ ಬೈಚಿ ಅಂಡೆ ಆಡಲ್ಲ ನಿಕ್ಕಲು ನಮ್ಮ ಕೊಡ್ಲ ಒಂಜಿ ಮೋಕೆಡು ಮಾತ್ರ ಒಂಜಿ ಪ್ರೀತಿ ಇಡ್ಲೆಪ್ಪಾರ ನಿಕ್ಕು ಒಂಜಿ ಭಾರಿ ಮೋಕೆ ಅವು ಒಂಜಿ ನಮ್ಮ ಇಲ್ಲಾಗ ಬಲೆ ಪಡ್ಲೆಕಲ್ಲ ಎಪ್ಪಾರ ಅವು ಎಂಕ ಮಸ್ತ್ ಇಷ್ಟ ಒಂಜಿ ಡಾಕ್ಟರ್ ಅದು ಒಂಜಿ ಗೌರವ ಕೊರಿಯಾರತ್ತ ತ್ಯಾನು ₹30 ಇಂಚೋಗದೆ ತಂದ್ರೆ ಸುಳ್ಮಲ್ದಿ ಮುರಣಿ ಮುಟ್ಟಲ್ಲ ಇರುವ ಅವು ಹಿಂಗೆ ಪೊರೆಸಿಜಿಂದ ಯಾನಿ ಪತ್ತು ಜಾಸ್ತಿ ಕರೆಂಟ್ ಬಿಲ್ ಬರೋ ಜಾಸ್ತಿ ಆಗ್ತದೆ ಒಂದು ಪಕ್ಕ ಫ್ಯಾನ್ ಐನು ಫ್ಯಾನ್ ಉಂಡು ತಿರ್ಗೊಂದು ಎಪ್ಪಡತ್ತ ಡಿಸ್ಪೆನ್ಸರಿ ಅಂಚೊಂಜಿ ₹10 ಜಾಸ್ತಿ ಮಾಡ್ತೀನಿ ಈತ ಇಂಜಿನ ಒಂದೇ ಸಂದೇಶ ಅಂಚ ಈ ವಾಹಿನಿಗೆ ನಾನು ಲೆತ್ತದು ಎನ್ನ ದೋಸ್ತಿ ಜಿಲೇಬಿ ಅದು ಇಡೆ ಬತ್ತನ ಕಲ್ತಪ್ಪನ ಇಡೆ ಕನೆಯರೆ ಹೆಂಗೆ ಕೊಂಚ ಅವಕಾಶ ಮಾಡ್ಕೊರಿಯಾರು ಅವಳು ಹೆಂಗೆ ಕೊಂಚ ಸಂತೋಷ ಅಂಡು ఆయన ఉలైద భావనల పనియరే సార్వజనిక ఎరడ అవాయ కొంచెం అవకాశం అంచే అది ನಮ್ಮ ಕುಟ್ಲಾಗ ಬೊಕ್ಕ ಮಾತ ಇಮ್ಮುಲು ಕೆಮರಡು ಮಾತ ಆಮೇಲೆ ಮೇಕು ಬಡವದ ಪುರ್ತಾಕಲ್ನ ಪಾಪ ಯಾಪ ಮುಗಿಂಡು ಒಂದು ಕಾತಂದಿಲ್ಲ ಪೂರ ಉಲ ಹಿಡ್ದು ಬತ್ತಿನ ಅಲ್ತದ್ದು ಬತ್ತಿನ ಇಡೆ ಮುಟ್ಟಲ್ಲ ಕಾತಂದಿಲ್ಲ ಒರಿಯನ ಮೋನೆಲ್ಲ ತುಯರ ಎಡ್ಡೆ ಹಬ್ಬಿ ಪುರ ನುಂಗುದು పోతుంది ಮೋನೆ ಪಂಡ ಬಡವದ ಪುರ್ತಾಂಡತೆ ಮುಗಲ್ ನಮ್ಮ ಮುಗೀಜ ಅಂಚಿನ ಭಾವನೆ ಬರ್ಪನೆಗಳು ದುಂಬು ನಮ್ಮ ಮುಗಿಪುಗಾತ ನಾನು ಲೆತ್ತಿನಕ್ಕೆ ಧನ್ಯವಾದ ಸೊಲ್ಮೆ ಆರ್ನ ಅಭಿಪ್ರಾಯ ಪಂಡೆ ಇತ್ತೆ ಮೇರೆಗ್ಲ ದಾಲ ಪನೋಲಿ ಅಕ್ಕೇರಿ ಬೈದನತಿ ಮಿತ್ರ ಪೂಜಾರಿ ಥಮರ್ಕೆ ಥಬ ಆರೋಗ್ಯ ಭಾಗ್ಯ ಮಚಲ ಹರ್ಬಿ ಸಂಜೀವನಾಥ ಹಸ್ಬ ಹಮಾರ್ ಬತ ಫುಲ್ ಅಮ್ಮ ಹಮ ಪಚುಕ ಬಹಬರ್ ಕहा शुभार महापतों में के थैंक्स तब हमार बता लीजिए धन्यवाद हमार महा वो हम दिन अमर अमत करा दी महा वो माच बरकत अमा डॉक्टर कुरकुरे मित्र पुजारी इंखिला थुलू वंते बर्फुंड यान मुल्पा थुलू दाये पातेरी जिपंडा
ಎನ್ನ ಅಪ್ಪೆ ಭಾಷೆ ಜಿಲೇಬಿ ಯಾನ್ ಜಿಲೇಬಿ ತಾಯಿ ಜಿಲೇಬಿ ಮಾತ್ರ ಪಾತೇರ್ನು ಅಂಡ ಮುಲ್ಫಾಬಾತ್ ತುಳು ಪಾತೇರಿಜ್ಜ ಎಂಕಲ ಮರ್ಯಾದಿಜ್ಜಿ ಐಕ್ ಒಂತೆ ತುಳು ಬರ್ಪುಂಡು ಯಾನ್ ಒಂತೆ ಪಾತೇರ್ವೆ ತುಳು ನಮ್ಮ ಅಪ್ಪೆ ಭಾಷೆ ಮುಲ್ತ ಭಾಷೆ ಅಪ್ಪೆ ಭಾಷೆ ಎನ್ನ ಭಾಷೆ ಜಿಲೇಬಿಯ ಅಂಚೆ ಜಿಲೇಬಿಯಡೆ ಮಾತ್ರ ಪಾತೇರ್ನೆ ಮುಲ್ಪ ಪಾತದ ಪಾತೇರ್ದು ನಿಕನೊಟಿ ಕೂರ್ದು ಮಸ್ತ್ ಖುಷಿ ಅಂದ್ರಿ ಈ ಕಾರ್ಯಕ್ರಮವನ್ನು ಹೇಗನಲ್ಲಿ ಎತ್ತಾರು ಈ ತುಳು ಭಾಷೆದ ಮಿತ್ತು ಮೋಕೆದಿದ್ದು ಯಾನ್ಲ ಬತ್ತೆ ನನ್ನಲ್ಲ ಈ ತುಳು ಭಾಷೆ ಪೊರ್ಲುಡು ಬುಲ್ಲೆವೋಡು ಪೂರೆರ್ಲ ತುಳು ಗೊತ್ತಿ ತಿನ್ನಕಲು ತುಳುಟೇ ಪಾತೇರೋಡು ಅಕಲ ಜೋಕ್ಲೇಗಿಲ್ಲ ತುಳುವೆ ಕಲ್ಪವೋಡು ಪಂದಿಯನ್ನ ವಿನಂತಿ ಆಚೆನೆ ಈ ತುಳು ಭಾಷೆ ಎನ್ಮನೆ ಪರಿಚಯದ ದಾಯ ತೇರುಜ್ ಪನ್ಪುನ ನಮ್ಮ ಪೂರೆಲ್ಲ ಒಗ್ಗಟ್ಟಾದ ಪ್ರತಿಭಟನೆ ಮಲ್ತದ ಅವ್ರ ತುಳು ಭಾಷೆಗೆ ಸೇರ್ಪವೋಡು ಪನ್ಪುಣ ಎನ್ನ ಒಂಜಿ ವಿನಂತಿ ನಿಕಲೇಡ ತುಳು ಭಾಷೆಗೆ ಆಯನ ಭಾಷೆನ ಏತು ಪ್ರೀತಿ ಮಲ್ತೆ ಖಂಡಿತ ಆಯ ಗೊತ್ತಿತ್ತದಲ್ಲ ಆಯನ ಭಾಷೆನೇ ಗೊತ್ತಿದೆ ಅವು ಭಾಷೆದ ಮಿತ್ತದ ಒಂಜಿ ಪ್ರೀತಿ ಅವೇನು ನಮ್ಮ ತುಳುನಾಡು ಮಾತೆರ್ಲ ಆ ಪ್ರೀತಿನ ತುಳು ಭಾಷೆದ ಮಿತ್ತು ಒರಿಪೋಡು ಎನ್ನ ಅಂಚಾಯನಟೆ ಇನ್ನು ಯಕ್ಷಗಾನ ತುಳು ನಾಟಕಗಳು ಸಾಂಸ್ಕೃತಿಕ ಪೂರ ಒರಿದಿನಿ ನಮ್ಮ ತುಳು ಭಾಷೆ ಇದಾದ ಅಂತ ಈತನಟ ನಿಕಲು ಆರೋಗ್ಯ ಸಂಜೋಣೆ ಕಾರ್ಯಕ್ರಮ ತುಯ್ಯಾರು ನಿಕಲ ಪ್ರಶ್ನೆಗೆ ಉತ್ತರ ತಿಕ್ಕಂಡು ನಮ್ಮಟ್ಟುಗ 2 ಜನ ಡಾಕ್ಟರ್ ನಕಲು ನಿಕಲ ಪಾತೇರಿಯರು ಇತ್ತೆ ಕಾರ್ಯಕ್ರಮ ಮುಗಿಪನಂಚಿನ ಪಡ್ತು ಆರೋಗ್ಯ ಸಂಜೀವನೆ ಕಾರ್ಯಕ್ರಮ ನಿಕಲ್ ತುಯ್ನಂಚಿನ ಮಾತಿರೆಗಲ ಯಾ ನಿಕಲ ಮೋಕೆದ ಮಿತ್ರ ಪೂಜಾರಿ ಸೊಲ್ಮೇಲೆ ಸಂದವೆ ಜಯಂತಣ್ಣ ಒಂದು ಪಿರವದ ಅವು ಡಾಕ್ಟರ್ನ ಸೆಟಪ್ ಅಂದನತಿ ಅವೇನ್ ದೇತದು ತುಳುನಾಡ ವೈಭವ ಅಂತ ಪಾಡ್ಲೆ ಅವೆ ಒಂಜಿ ಮೇಟ್ ಆಟದ ಪಾಡ್ಲಿ ಬೊಕೊಂಜಿ ಮೇಟ್ ಕಂಬಳದ ಪಾಡ್ಲಿ ದಯಪನ್ನಾಗ ಆರೋಗ್ಯದ ಬಗ್ಗೆ ಅಲ್ಲ ಬೈಜ್ಜಿ ಆತ ಇಜ್ಜಿ ದೇಪ್ಲೆ ಅವೇ ಬೊಕ್ಕ ಆಕಲ್ನ ಡಾಕ್ಟರ್ ಉಂಡತೆ ತೀರ್ಥ ಡಾಕ್ಟರ್ ದೆತ್ತು ಶ್ರೀ ಪಾಡ್ಲೆ ಅವೇ